ದೈವದ ಕಲಾ ಈ ಲೇಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು. ನಮಸ್ಕಾರ. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತಿನಂಚೆತ್ತಿನ ಈ ಪುಣ್ಯ ತುಳುವ ನೆಲಟ್ಟು ಕರ್ಣೀಕೋಡು ಮೆರೆಪುನಂಚೆತ್ತಿನ ಧರ್ಮದೈವಳ್ನ ಆರಾಧನೆ ಅವು ಭಾರಿ ವಿಶೇಷ. ಈ ನೆಲಟ್ಟು ಜಗತ್ತದ ದೇವರೇ ಕೋಣೆ ನಮ್ಮ ಭಾರತದಂಡ ಭಾರತದ ದೇವರೇ ಕೋಣೆ ತುಳುವ ನೆಲ ಜಗತ್ತರದ ಬತ್ತನಂಚೆತ್ತಿನ ಜನಮಾನಿ ಬಂದುಳು ಈ ನೆಲನ ಮಸ್ತ್ ಅಧ್ಯಯನ ಮಲ್ತಿರಂದಾಂಡ್ಲ ಈ ನೆಲತ ಕಾರ್ಣಿಕದ ಅಳತೆ ಅಕಲಿಗೆ ಇನಿವರೆ ಮುಟ್ಟ ಪತ್ತರಾತುಜಿ ಅಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತೊಳಿನ ನಮ್ಮ ದೈವಳೊಂದಲೆತ್ತ ಆಕಲಿಗೆ ಉತ್ಸವ ಕೊರ್ಪುನಂಚಿತ್ತನ ಆ ಕಲನ ದೈವದ ಕಲಾಂದಲೆತ್ತ ಆ ದೈವದ ಕಲತ ಉಳೈ ಅಡಂಗಿನಂಚಿತ್ತಿನ ಸತ್ಯ ಮಹಿಮೆ ಮಹಾತ್ಮೆನ ಜನಕಲಿಗೆ ತನುಕುಲು ತೆರೆದು ಎತ್ತ ಉಡು ಪನ್ಪನಂಚಿತ್ತಿನ ಮಲ್ಲ ಅಂಗಡಿ ನಮಕ್ ಕೊರೋನಾ ಒಂಜಿ ಸಂಕಷ್ಟದ ಸಂದರ್ಭಡು ಆ ಲಾಕ್ಡೌನ್ದ ಸಂದರ್ಭಡು ನಮ್ಮ ಟಿ ವಿ ಕಠಿಣಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ನಿಕುಲು ನಿರಂತರವಾದ ತುವಡು ನಿಕುಲು ಐತೊಟ್ಟಿಗೆ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4 0 1 0 ನಿಕುಲು ಲೆಪ್ಪು ಕೊರದು ನಮ್ಮ ಪಾತ್ರೆಗತೆ ಮಲ್ಪಡು. ಇನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ಪಾತ್ರೆಗತೆ ಮಲ್ಪರಿಪ್ಪು ನಂಚಿತ್ತಿನ ಒಂಜಿ ವಿಶೇಷವಾದ ನಂಚಿತ್ತನ ಸಾನ್ನಿಧ್ಯ ನಮಕ್ ಒಂಜಿ ಬಿರು ಪತ್ತನಕಲ್ ನಂచెತ್ತಿನ ಪಂಡ ಬಿರುವೆರ್ನ ಇಲ್ಲಡೆ ಧರ್ಮದೈವ ಕೊಡಮಂದಾಯ ಬತ್ತದ ಕೊನೆ ಊರಿನಂಚೆತ್ತಿನ ಬಾರಿ ವಿಶೇಷ ಸಾರ ಬಿರುಟು ದೈವ ಕೊಡಮಂದಾಯೆ ಕೊನೆ ಊರಿನಂಚೆತ್ತನ ಸಾನ್ನಿಧ್ಯ ಅವು ಪಡುಬಿದ್ರಿದ ನೇಲೆ ಇಲ್ಲದ ಸಾನ್ನಿಧ್ಯ ಆ ನೇಲೆ ಇಲ್ಲಗ ಆ ರೀತಿ ದೈವ ಬೈದಂಡು ಆ ನೆಲತ ಕಾರ್ಣಿಕದಾದ ಬೊಕ್ಕ ಆ ಧರ್ಮದೈವದ ಸಾನ್ನಿಧ್ಯಗಳ ತಿಬಾರ ಸ್ಥಾನಗಳು ಇಪ್ಪುನಂಚೆತ್ತಿನ ಒಂಜಿ ಸಂಬಂಧದಾದ ಈ ಬಗೆಟ ಪೂರ ಪಾತ್ರೆಗತೆ ಮಲ್ಪರೆ. ಆತ ಮಾತ್ರ ತಂದೆ ಚಕ್ರವರ್ತಿ ಧರ್ಮದೈವ ಕೊಡಮಂದಾಯ ಪಣಪುನಂಚೆತ್ತನ ಪುರಾಪು ಕೊಡಮಂದಾಯಗ ದಾಯವೈದಂಡು I ತೊಟ್ಟಿಗೆ ಬಡಕಾಯಿ ಗಂಗೆ ಪಣಪುನಂಚೆತ್ತನ ಮಲ್ಲ ಒಂಜಿ ಶಬ್ದದ ಬಗ್ಗೆ ಮಸ್ತ್ ವಿಶ್ಲೇಷಣೆ ಆವೊಂದುಂಡು. ಈ ಬಗೆಟ್ಟು ನಮ್ಮ ದಾದ ಅರ್ಥ ತಿಕ್ಕೊಂಡು ನೆನಪೂರ ನಮ್ಮ ಚರ್ಚೆ ಮಲ್ತೊನಗ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಪಡುಬಿದ್ರದ ನೇಲೆಲ್ಲದ ಗೌರವಾನ್ವಿತ ಮೋಹನ್ ಪೂಜಾರ್ಲು ನಮ್ಮೊಟ್ಟಿಗುಳ್ಳರೆ. ಆಯರೆ ಜಿ ನೆಟ್ವರ್ಕ್ಡ್ ಒಂಜಿ ಇಂಜಿನಿಯರ್ ಆದ ಎತ್ತಿನಾರು ನಿರಂತರವಾದ ನೇಲೆಲ್ಲೆಡೆ ಧರ್ಮದೈವಳ್ನ ಸೇವೆ ಮಲ್ಪುನಾರು ಗೌರವಾನ್ವಿತ ಮೋಹನ್ ಪೂಜಾರ್ಲಿನ ನಮ್ಮ ಲೇಸಿಗೆ ಅರ್ತಿ ಪಿರ್ತಿನ ಮೋಕೆಡು ಎತ್ಕೊಳೋದಿಲ್ಲ. ಮೋಹನ್ ಪೂಜಾರ್ಲೆ ಸೊಲ್ಮೇಲೆ ವೀಕ್ಷಕ ಬಂಧುಗಳೇ ನಿಕಲು ಮಾತಿರಲ್ಲ ಈ ಕಾರ್ಯಕ್ರಮನು ಫೇಸ್ಬುಕ್ ಬೊಕ್ಕ ಯೂಟ್ಯೂಬ್ದ ಮುಖೇನ ಅತ್ತಂಡ ನಮ್ಮ ಟಿ ವಿ ಡಿತ್ತೆ ಪ್ರಸ್ತುತ ನೇರ ಪ್ರಸಾರದ ಮುಖೇನ ನಿಕಲು ತೂವಳು ನಿಕಲ್ನ ಅಭಿಪ್ರಾಯ ಅನಿಸಿಕೆಲೇನು ಪೂರ ತೆರಿಪೌಡು. ಆತ ಮಾತ್ರ ತಂದೆ ನಮ್ಮ ಟಿ ವಿದ ಎದುರು ಸೊಡ್ಡುಡಿತ್ತಿನಂಚಿತ್ತನ ಸಂಖ್ಯೆಗೆ ಲೆಪ್ಪು ಕೊರದು ಪಾತ್ರೆಗತೆ ಮಲ್ಪಡು. ನಮ್ಮೊಟ್ಟಿಗೆ ಮೋಹನ್ ಪೂಜಾರ್ಲುಳ್ಳರು ಧರ್ಮದೈವ ಕೊಡಮಂದಾಯನ ಉಳ್ಳಾಯನ ಐತೊಟ್ಟಿಗೆ ಆ ನೆಲತ ಪರಿವಾರ ಶಕ್ತಿಲ್ನ ಬಗೆಟ್ಟು ಸಾರ ಬಿರುತ ಆ ಧರ್ಮದೈವದ ಮೈಮೆದ ಬಗೆಟ್ಟು ಪಾತ್ರೆಗತೆ ಮಲ್ಪಲೆ. ಮೋನಣ್ಣ, ಈನೇ ಕುಟುಂಬ ಗೊತ್ತಿರಲ ಆಯನಂಚಿತ್ತನ ದೈವಳು ಮಸ್ತಿಪ್ವ ಐಟ್ಲ ಪ್ರಧಾನವಾದ ಧರ್ಮದೈವ ಪಂಜುರ್ಲಿ ಹಜ್ಜನೆ ಪರಿವಾರ ಶಕ್ತಿಲಿಪ್ಪ ಆಂಡ ಒಂಜಿ ಕಡೆ ರಾಜನ್ ದೈವ ಧರ್ಮದೈವ ಕೊಡಮಂದಾಯಾದಿಪ್ಪು ಉಳ್ಳಾಯಾದಿಪ್ಪು ಅತ್ತಂಡ ಜುಮಾದಿಯಾದಿಪ್ಪು ಇಂಚಿತ್ತನ ಶಕ್ತಿಲು ಬರಡುಂದಂಡ ಆ ನೆಲಕ್ಕೊಂಜಿ ವಿಶೇಷವಾಯನಂಚಿತ್ತನ ಚಾರಿತ್ರಿಕವಾಯನಂಚಿತ್ತನ ಹಿನ್ನೆಲೆಪ್ಪು. ಅಪಂಡ ನಮ್ಮ ನೇಲೆಲ್ಲಿ ಪಣಪನಂಚಿತ್ತನ ಜಾಗೆ ಅವು ಬಿಲ್ಲವ ಸಮುದಾಯದ ಕುಲಿತ್ತೆ ಇಪ್ಪುನ ನಡಪವನಂಚಿತ್ತನ ನೇಲಿಳಿದ ಕುಟುಂಬಿಕರು ಇತ್ತೆ ತೆನ್ನಯ್ಯ ಪೂಜಾರಿ ಪಣಪನಾರು ನಿಕಲ್ನ ಮೂಲ ಪುದಾರು ಇತ್ತೆ ಕೇಶವ ಪೂಜಾರ್ಲು ಇರನ ಪಲಯವಿನೆ ನಡಪ ಒಂದು ಪೋಂದುಲ್ಲೇರು ಆ ಒಂಜಿ ನೇಲೆಲ್ಲದ ಪೆರ್ಮೆದಾದ ನೇಲ ಇಲ್ಲು ಪನ್ಪಿನ ಒಂದು ಎಂಕಲ್ ಎಂಕಲೆ ತೀರಿದಿನ ಪ್ರಕಾರ ಒಂಜಿ 500 ವರ್ಷ ಪಿರವದ ಇತಿಹಾಸ. ಅಲ್ಪ ಎಂಕಲ್ನ ಪೂರ್ವಿಕರು ಬಾರಿ ಧರ್ಮಿಷ್ಠರು ಸತ್ಯನಿಷ್ಠರು ಪನ್ಪಿನ ಒಂಜಿ ಪುದರ್ ದುಮ್ಮೂರು ದಿಂಚಿಲ್ಲ ಇನಿ ಮುಟ್ಟಲ ಉಂಡವು ನಡತೊಂಬೈದನಿ ಎಂಕಲ್ಲ ಅಣ್ಣೆ ಗಡಿಪತಿನಾರ ಅವೇನು ಇದ ಮುಟ್ಟಲ ಪಾಲಿಸ ಒಂದುಲ್ಲೇರು ಎಂಕುಲ್ಲ ಪೂರ ಅರೆನೆ ಅನುಸರಿಸ ಒಂದುಲ್ಲ. ಎಂಕಲ್ನ ಇಲ್ಲಗ ದೈವ ಬೈದಂಡು ಪನ್ಪಿನ ವಿಷಯ ಒಂದು ತಿಬಾರದ ಅರ್ಥದ ಶುರುವಾಪು. ಎಂಕಲ್ನ ಪೂರ್ವಿಕರು ಆಯ್ನ ಹಿರಿಯರಾಯನಂಚಿನ ತೆನ್ನಯ ಪೂಜಾರ್ಲು ತೆನ್ನಯಜ್ಜೆರ್ ಆರು ತಿಬಾರ ಸ್ಥಾನಗು ನೇಮ ತೂವರೆ ನಡತೊಂದು ಆನಿದ ಕಾಲೋಡು ಪೋದು ಭಯಭಕ್ತಿಡು ನೇಮ ತೂದು ಪಿರಪಿದಾಡದು ಬನ್ನಾಗ ದೈವ ಬೈದಂಡು ಪನ್ಪಿನ ಪುರಾಪುಲು ಕೆಲವು ಎಂಗಲೆ ತೆರಿದು ಬತ್ತನು. ಪ್ರಥಮವಾದ ಎಂಚಿನ ಪಂಡ ದೈವ ಬೈದು ಬತ್ತಿನ ಒಂಜಿ ವಿಷಯಡು ಅವು ಪೊಣ್ಣು ಪಂಡ ಒಂಜಿ ಪೊರ್ಜೆನ ರೂಪು ಪರಬು ಪ್ರಾಯದ ಪ್ರಾಯದ ಒಂಜಿ ಪೊರ್ಜೆನ ರೂಪೋಡು ಬತ್ತದು ಅಲ್ತಿರ್ದು ಬತ್ತಿನ ಮನದಾನಿಂದ ಪನ್ಪೇರು ಬತ್ತದು ಇಲ್ಲಾಡು ಒಂಜಿ ಕೊಂಡೆ ಒಂಜಿ ಬಾಜೆಲ್ ಕೊರ್ಲ ಅಂತ ಪನ್ಪಿನ ಪಂಡೇರ್ಗೆ ಆಮೇಲೆ ಬಾಜೆಲ್ ಕೊರ್ದು ಪಿರ ತಿರ್ಗನಾಗ ಇನ್ನ ಮೂಲು ರಡ್ಡು ಸೊತ್ತುಲೆಂದೀತಯನ ಮುಂದೇನು ದಿವೊಂದು ಬಲಾಯಿ ಪಂಡದು ಒಂಜಿ ಮಣಿನ ಒಂಜಿ ಕೂಚಿನ್ನ ದೀದು ಪೊರ್ಜೊ ಮಾಯಕ ಆಪುಂಡು ಪನ್ಪಿನ ಒಂಜಿ ತಿಳುವಳಿಕೆ ಉಂಡು, ಪಾತೆರ ಕತೆ ಉಂಡು. ಐಟುಡು ಬೊಕ್ಕ ದೈವ ಬೈದಿನ ಬೊಕ್ಕೊಂಜಿ ವಿಷಯ ಇಂಜಿನ ಬಂಡ ಬತ್ತಿನ ದೈವ ಪಾಲೆದ ಮರಟು ಉಂತುಂಡು. ಪಾಲೆದ ಮರಟು ಉಂತುದು ಒಂತೆ ದಿನ ಆಯಿ ಬೊಕ್ಕ ಜ ಎಂಕಲ್ನ ಕಿದೇಟಿತ್ತಿನ ರಡ್ಡು ಗನಸ್ದ ಬೊಲ್ಯ ಬೋರಿ ಬೋರಿಲು ನುರೆ ಕಾರ್ದು ಪ್ರಾಣ ಬುಡ್ಪುಂಡು ಪನ್ನಿ ಕಾಯ ಬುಡ್ದು ಕೈಲಾಸ ಸೇರುಂಡು ಪನ್ಪಿನ ಒಂಜಿ ವಿಷಯ ತೆರಿದನು. ಅಂಚಿನ ಕಾಲೋಡು ತೆನ್ನಯ ಪೂಜಾರ್ಲು ಪಂಡ ಎಂಕಲ್ ಆಪಗದ ಕಾಲೋಡು ನಂಗೆ ಕೈಂಜಿ ಕೈ ಕಂಜಿಲೆ ಮಲ್ಲ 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 ಆಸ್ತಿ ಅವೆನ್ ತೂದು ಮುಕುಲು ದುಕ್ಕೋಡು ಒಂದು ದಾದ ಅಂದು ತೆರಿನಾಗ ತಿಬಾರರ್ದು ಧರ್ಮಾದೈವ ಕೊಡಮಂದಾಯ ನಿಕಲ್ನ ಜಾಗ ಬೈದುಂಡು ಅವೇನು ನಿಕಲು ನಂಬುಡು ಪನ್ಪಿನ ವಿಚಾರವನ್ನು ತೆರೆದು ಬರ್ಪು. ಕರೆಪ್ಪಿ ಕಂಜಿಗೆ ಅರೆಪ್ಪಿ ಬಾಲೆಗೆ ದೈವ ಮಾಯದ ಬಾರ ಪಾಡುಂಡು ಪಾಡ್ದಾನಗ ಅಲವಳಿ ಪಂಚಾಂಗುಡು ಕೇಣಿಬೇರೆ ಕೇಂದ್ರಂಚಿತ್ತನ ಸಂದರ್ಭಡು ತಿಬಾರ ಸ್ಥಾನ ತಿಬಾರ ಸ್ಥಾನಡು ದೈವ ಬೈದುಂಡು ಅರಿನ ಆರಾಧನೆ ಮಲ್ಪುಡು ಸ್ಥಾನಮಾನ ಕೊರಡು ಪೂಜಿದ ಬಲಿರೊಂದಿಪ್ಪುಡು ಪಣಪನಂಚಿತ್ತನ ಪ್ರಶ್ನೆ. ಅಪಗ ಆರೊಂಜಿ ಕಂಡೀಷನ್ ಪಾಡುವೇರೆ ಒಂಜಿ ಶರ್ತ ಪಾಡುವೇರಿಗೆ ಎನ್ನ ನುರೆಕಾರ್ದು ಕಾಯ ಬುಡ್ದು ಕೈಲಾಸೋ ಸೇರ್ದಿನಂಚಿನ ಈ ಬೋರಿಲು ಲಕದು ಉಂತಿ ಅಂದಂಡ ಎಂಕುಲು ನಂಬುವ ಅಂದ್ ಮನ್ಪಿನ ಒಂಜಿ ಶರ್ತ ಪಾಡುವೇರ. ಆ ಪೊರ್ತುಡು ಆ ಜೈದಿನ ನುರೆಕಾರ್ದು ಕಾಯ ಬುಡ್ದು ಕೈಲಾಸೋ ಸೇರ್ದಿನ ಬೋರಿಲು ದಿಡ್ಕನೆ ಲಕದು ಅರೆದುಂಡಿಗೆ ಅವೆಂತೂದು ನನ್ನ ನೆಕ್ ಎಂಕಲೆಗ್ ಈ ದೈವನ್ ನಮ್ಮಂದೆ ಉಪಾಯ ಜಿ ಪಂಡದು ಒಂಜಿ ಪೆಲತ ಪಲಾಯಿಡು ದೈವನು ಚಾವಡಿಡು ನಂಬಿಯರು ಪನ್ಪಿನ ಒಂಜಿ ಇತಿಹಾಸ. ಭಾರಿ ಪೊರ್ಲುಂಡು ನಮ್ಮ ನಮ್ಮಡೆ ಬತ್ತನಂಚಿತ್ತನ ಕತೆ. ಮೋನಣ್ಣ ಈನಿತ ಈ ಒಂಜಿ ದೈವತಗಲ ಕಾರ್ಯಕ್ರಮಕ್ಕೆ ನಮಕ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಮುಕ್ಕಲು ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಒಂದು ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪನ್ಪನಂಚಿತ್ತನ ತರೆ ಬರುವುದೊಟ್ಟಿಗೆ ಈ ಕಾರ್ಯಕ್ರಮನು ನಂಗೆ ಸಂದೈತ ಮಲ್ತೊಂದುಳ್ಳಿರೆ. ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮುಕುಲು ಒತ್ತು ಪ್ರಾಯೋಜಕತ್ವ ಕೊರಂದುಳ್ಳೆರೆ. ನಮ್ಮ ಮಾತೆಲ್ಲ ನಮ್ಮ ಪ್ರತಿ ಒಂಜಿ ದೈವ ದೇವರನ ಚಟುವಟಿಕೆದ ಸಂದರ್ಭಡು ನಮ್ಮ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿನ ಬಳಕೆ ಮಲ್ತೊನಗ ನಮಕ್ ಎಡ್ಡೆ ಮೆಲ್ಲಿಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಆ ಮೊಕ್ಲೇನ ನಮ್ಮ ಮೊಕಲ್ನ ಬಂಗಾರನ ಬಳಕೆ ಮಲ್ತೊನಗ ಪಣಪನಂಚಿತ್ತನ ಪಾತ್ರದೊಟ್ಟಿಗೆ ನಂಗೆ ಸಹಕಾರ ಕೊರ್ಪನಂಚಿತ್ತನ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪನಂಚಿತ್ತನ ಪುರಾಪದೊಟ್ಟಿಗೆ ನಮಕ್ ಸಹಕಾರ ಕೊರನಂಚಿತ್ತನ ಮೊಕಲಿಗೆ ನಮ್ಮ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು. ಮೋನಣ್ಣ ಬಾರಿ ಪುರ್ಲು ಪಂಡರ್ ಇತ್ತೆ ತಿಬಾರಸ್ಥಾನೊಡ್ದು ತೆನ್ನಯ್ಯ ಪೂಜಾರ್ಲಿನ ಬೇರೆ ಪತ್ತೊಂದು ಧರ್ಮದೈವಳು ನಮ್ಮಡೆ ಬರ್ಪೇರು. ಬತ್ತನಂಚಿತ್ತನ ಶಕುನು ಒಂಜಿ ಪೊಣ್ಣ ಒರಟು ಬತ್ತಿ ನಡೆದಾವರ ಪೊನ್ನ ಒರಟು ಬತ್ತಿ ನಡೆದಾವರ ಆತ ಮಾತ್ರ ತಂದೆ ಕೂಚಿ ಬೊಕ್ಕೋ ನಮಕ್ ಮಣಿ ಒಂದೇನ ಅವಳು ದೀದು ಒಂದೇನು ತೂವಂದಿಪ್ಪುಲ ಪಣಪನ ಪಾತ್ರೆ ಪನ್ನೆಡ್ದವರ ಐತೊಟ್ಟಿಗೆ ಅವಲ ನಿಕ್ಲೆಗೆ ಗೊಡವೆದಾಂತಿನ ಪೊರ್ತುಡು ದೈವಳು ಕಿದೆಟಿತ್ತಿನಂಚೆತನ ಕಂಜಿ ಕೈ ಕಂಜಿಲೆಗೆ ಅಪ್ಪ the ಬೋರಿಗೆ ಮಾಯದ ಬಾರ ಪಾಡ್ದು ಆಕ್ಲಿನ ಕೆರ್ದು ಬದುಕೈನ ಅದೇ ಪ್ರಾರ್ಥನೆ. ಅಪಗ ಇಂಚ ಇಪಗ ನಿಕ್ಕಲ್ನ ಉಲವೇನ ಆ ಕಾಲಗಟ್ಟುಡು ಪೆಲತ್ತ ಪಲೈಡು ಚಾವರ್ದ ಬಾಮುಡು ನಿಕಲು ಆರಾಧನೆ ಮಲ್ತೊಂಬತ್ತಾರೆ. ಅಪಗರ್ದೇ ನಮ್ಮ ನೇಮ ನಡಾವಳಿ ಆರಂಭ ಶುರುವಾತ. ಅಪಗ ನೇಮ ನಡಾವಳಿ ಕೊರ್ಪಿನಂಚಿನ ಒಂಜಿ ಸ್ಥಿತಿ ಇತ್ತಂಡ ಇಜ್ಜ ಗೊತ್ತಿಜ್ಜಿ ಎಂಕಲೆಗ್ ಐತ ಅನುಭವ ಅನುಭವ ಆಂಡ ಬೆಲತ ಪಲಾಯ್ಡು ಚಾವಡ್ಡು ನಂಬಿನಂಚಿತ್ತಿ ದೈವನು ಕಾಲಕ್ರಮೇಣ ಜಾಲಡು ಮುಲಿತ ಮಾಡಡು ಎಲ್ಲಿಯ ಕೊಟ್ಟೆ ಕಟ್ಟದು ನಂಬಿಯರು ಪನ್ಪಿನ ವಿಷಯ. ಐಟುಡ್ ಬೊಕ್ಕ ಕಾಲಕ್ರಮೇಣ ಐಕ್ ಅವಿನ ಮಲ್ಲ ಮಲ್ತದು ಒಡಿಲ್ದ ಮಾಡು ಮಲ್ತೇರು. ಇತ್ ಇನಿತ ಕಾಲೋಡು ಅವು ಕಲ್ಲದ ಶಿಲೆತ ಒಂಜಿ ಭಾರಿ ಅದ್ಭುತವಾದ ಸಾನ್ನಿಧ್ಯ ಅದು ನಿರ್ಮಾಣ ಅದು ಬೈತಂಡು ಅಂತ ಇತ್ತು. ಮೋನಣ್ಣ ನಮ್ಮ ನೇರ ಧರ್ಮದೈವದ ಒಕ್ಕ ಉಳ್ಳಾಯನ ಈ ಸರ್ತಿ ನಿಖಲ ಉಳ್ಳಾಯನ ಸಾನ್ನಿಧ್ಯ ನಿರ್ಮಾಣ ಅದು ಉಳ್ಳಾಯನ ಸಾನ್ನಿಧ್ಯ ಎತ್ತಂಡು ತುಂಬಿ ಉಳ್ಳಾಯಿಗೆ ಪ್ರಪ್ರಥಮವಾದ ನೇಮ ನಡತ ಅನುಭವದ ನೆತ್ತ ವಿಷಯ ಪಂಡ ನಂಗೆ ದೈವ ಎಂಕಲು ಸಾನ ಪರತ ಸಾನ ಗಿರ್ಪನಾಗ ದೈವ ದರ್ಶನೋಡು ಪಂಡು ತಿಬಾರ್ ಹಿಡ್ದು ಬಂದಾಗ ಯಾನು ಒರಿ ಬೈದಿನತ್ತು ನಿಕಲಿಗೆ ಅನುಭವ ಯಾನ್ ದಾಂತೆ ಇತೋರ್ತು ನುಡಿದು ಜಾನ್ ಆಂಡ ನಿಕಲಿ ಅನುಭವಲ ದಾಂತೆ ಪೋವು ಆಂಡ ಎಂಕುಲು ಪ್ರತಿ ಜಾಗಗೆ ಪೋನಾಗಲ ಎಂಕುಲು ಒಬ್ಬಂಟಿಯಾದ ಪೋಪಿನ ಕ್ರಮ ಇಜ್ಜಿ ಉಲ್ಲಾಯಲ ಯಾನ್ನ ಒಟ್ಟಿಗೆ ಪೋಪಿನಿ. ಈತ ಸಮಯಡು ಉಲ್ಲಾಯಗ ಮುಲ್ಪದ ಸಾನ್ನಿಧ್ಯೋಡು ಕಟ್ಟುನಿಟ್ಟದ ಒಂಜಿ ವ್ಯವಸ್ಥೆ ದಾಂತಿನೆಟ್ಟ ಹತ್ರ ಅದು ಯಾನಾರೇನು ಕತ್ತಲೆಡ್ದೀತೆ ಇತ್ತೆ ನಿಕುಲು ವ್ಯವಸ್ಥೆ ಪಿದಾಡ್ನ ಪೊರ್ತುಡು ಎಂಕ್ ನನ ಆಪಿನ ಒಂದೇಟು ಉಲ್ಲಾಯಗಲ ಸಾನ್ನಿಧ್ಯ ಕೊರಡು ಬಂದಿನ ಒಂಜಿ ನುಡಿಯಾಂಡೆ ಅಂಚ ಅದು ಎಂಕುಲು ಅವೇನು ವಿಮರ್ಶೆ ಮಲ್ತದು ಅವು ಐತ ಶಕುನೊಲ್ಲ ಎಂಕಲೆಗೆ ಒಂಜಿ ಎರಡು ಮೂಜಿ ತಿಕ್ಕಿನೆಟ್ಟ ಹತ್ರ ಅದು ಅವೇನು ಎಂಕುಲು ಮಲ್ತೊಂದು ಪೋಡೆ ಆಂಡ್ ಈ ಸರ್ತಿದ ಕಾಲುಡು ಎಂಕುಲು ಆ ವ್ಯವಸ್ಥೆಯನ್ನು ಮಲ್ತ ಅದು ಭಾರಿ ಒಂಜಿ ವಿಜೃಂಭಣೆ ಅವು ನಡತ್ಬೋದು ಆ ಉಳ್ಳಾಯನ ನೇಮಲ ನಡತಂಡು ಬೊಕ್ಕ ಆ ಮಾತ ಕಾರಣಗಳಿಗೆ ನಿಕ್ಲೆಗೆ ಉತ್ತರಲ ಅವಳು ತಿಕ್ಕಂಡು ಮೂಲಿತ ವಿಶೇಷದಾದ ಕೆಂಡ ಉಳ್ಳಾಯ ಸಾನ್ನಿಧ್ಯ ನಮ್ಮ ದುಂಬಿ ಇಜ್ಜಾಂಡ ಇತ್ತಂಡ ಒಲ್ಪ ಇತ್ತಂಡ ಅವು ಅವು ಎನ್ನ ಯಾನ್ ತೆರಿ ಪಂಡ ಯಾನೊಂಜಿ ಸುಮಾರು ಜಾಗೆಲೆಗ್ ಪೋದು ಒಂದೇನು ತಿಳುವಳಿಕೆ ಎಂಕ್ ಇತ್ತಿನೆಟ್ಟ ಹತ್ರ ಅದು ಎಂಕ್ ಒಂಜಿ ಸಂಶಯ ಇತ್ತಂಡೆ ಅವಳು ಮಂಚವದ ಮಿತ್ತು ಕೊಡಮಂದಾಯನ ಮಂಚವದ ಮಿತ್ತು ಪರಾತದ ಒಂಜಿ ಕುದುರೆಡು ಕುಲ್ದಿನ ಒಂಜಿ ಪಾಪೆತ್ತು ಕಾಲಾಗ ಅವು ದಾನೆ ಆತನ ಮಂಡ ಕುದುರೆದ ಕೆಬಿ ಪೊಲಿದಂಡು ಅಸ್ತವ್ಯಸ್ತ ಆತನವು ಅವೇನು ಎಂಕುಲು ಒಂಜಿ 10-15 ವರ್ಷ ದುಂಬು ಆ ಪಾಪೆ ಎಂಕುಲು ಬದಲಾವಣೆ ಮಂತ ಸೇಮ್ ಅಂಚಿನನೇ ಒಂಜಿ ಪಾಪೆ ಬೇತೆದಿಯ ಆಂಡ ಎಂಕ್ ಆನಿರ್ದಿಂಚಲ ಅವು ಮನಸ್ಸು ಚುಚ್ಚೊಂದೊಂದು ಒಂದು ಆದುಪ್ಪು ಆದುಪ್ಪು ಒಂದು ಬೊಕ್ಕ ಎಂಕ್ ಪನರೆ ಸಾಧ್ಯ ಜನ ಅಣ್ಣೆ ಪನಗ ಯಾನ ಎಂಚಾವೇನು ಯಾನು ಮನಿ ಪಂದೈತೆ ಬೊಕ್ಕ ದೈವನೇ ನುಡಿಕೊಟ್ಟು ಅಂದ ಇತ್ತೆ ಅವು ದುಂಬು ಜುಮಾದಿನ ಚಾವಟ್ ಇತ್ತಂಡಿಗೆ ಜುಮಾದಿ ಅಪ್ಪನೆ ಕೊರೊಂಡಿಗೆ ಎನ್ನೊಟ್ಟಿಗೆ ಒಂದು ಆಪುಜಿ ಅವು ಎಂಕಲ್ನ ಅವು ಬ್ರಹ್ಮಕಲಶ ಆಯಿನ ಟೈಮುಡು ಆ ಗಡಿಬಿಡಿಟ್ಟು ಅವು ಸಾನ ರಡ್ಡು ಎಂಕುಲು ಇತ್ತೆ ಸಾನ ರಡ್ಡು ಮಲ್ತಿನೆಟ್ಟ ಹತ್ರ ಅದು ಆ ಬ್ರಹ್ಮಕಲಶದ ಟೈಮುಡು ಗಡಿಬಿಡಿ ಆದು ಅವು ಒಂಟಿ ತಾರಾಯಿ ಮೈಸಂದಾಯನಲ್ಲಿ ಇಟ್ಟಿನ ಹತ್ರದ ಅವೇನು ಜೋಡು ಮಲ್ತದ್ದು ಮೈಸಂದಾಯನ ಮಂಚ ಹೊಡೆದು ದಿಯೇರು ಅವು ಮಾತೆರ್ನಲ್ಲ ಪರಮಶ ಇಟ್ಟು ಉಂಟು ಅವು ತಂತ್ರಿದಾರಲ ಆದಪ್ಪು ಎಂಕಲ್ನಲ್ಲ ಆದಪ್ಪು ಎಂಕುಲ್ಲ ಪಂಡುಜ ಒಂದು ಮೈಸಂದಾಯ ದೀತಿನ ಒಂದು ಉಲ್ಲಾಯ ದೀತಿನ ಅಂದ್ ಅವು ದಾನೆ ಆಡ್ ಬಂಡ ರಡ್ಡೆನು ಜೋಡು ಮಲ್ತೇರು ಜೋಡು ಮಲ್ತೇರು ಕೊನೆಯರು ಅವಳು ಮಲ್ತೇರು ಅಂಚ ಅಂಚಾದು ನಮಕ್ ಪ್ರತ್ಯೇಕವಾದ ಉಳ್ಳಾಯನ ಆರಾಧನೆ ನಡತನೆ ನಮಕ್ ಉಳ್ಳಾಯ ಕೊಡಮಂದಾಯನ ಆರಾಧನೆ ಎಂದು ಪಂಡ್ ಪಂಡಿಬಕ್ಕ ಮೋನಣ್ಣ ನಂಕ್ ಕೊಡಮಂದಾಯನ ಮೂಲ ಪೆರಿಯ ಬಡಕಾಯಿ ಗಂಗೆ ಪಣಪನಂಚಿತ್ತನ ಚರ್ಚೆ ಎಂಗ್ಲ ದೈವದ ಕರಡ ಮಸ್ತ್ ಸಮಯದಿಂಚ ಬರದುಂಡು ಅವು ಪೆರಿಯ ಬಡಕಾಯಿ ಗಂಗೆ ಬಂಡ ಓವು ಇತ್ತೆ ನಮಕ್ ಉಬಾರ ಉಪ್ಪಿನಂಗಡಿನ ಪೆರಿಯ ಗಂಗೆ ಬಡಕಾಯಿ ಗಂಗೆ ಬಂಪನ ಅತ್ತಂಡ ಬಡಕಾಯಿಡ ಬೇತೇನೆ ಸಾನ್ನಿಧ್ಯ ಉಂಡ ಅತ್ತಂಡ ಕಾಶಿಯ ಈ ಬಗ್ಗೆ ಬೆತೆ ಬೆತೆ ರೀತಿದ್ದು ಚರ್ಚೆ ಆಪುಂಡು ಈರಿನ ಅಭಿಪ್ರಾಯ ದಾದ ಬಂಡ ಪೆರಿಯ ಬಂಡ ಮಲ್ಲ ಬಡಕಾಯಿ ಬಂಡ ಉತ್ತರ ಮಲ್ಲ ಉತ್ತರೊಡಿತ್ತಿನ ಗಂಗೆ ಪಂಡ ನಂಗೆ ಗಂಗೆ ಗಂಗಾ ನದಿ ತಾನೇ ಮೂಲ ಅವು ನೂದೆಗೆ ಎನ್ನ ಅಭಿಪ್ರಾಯ ಪ್ರಕಾರ ಅವು ಐಟ್ ದಾಲ ಸಂಶಯನ ಎಂಚ ಅವು ಕಾಶಿ ಅವಲ್ತಿರ್ದು ನಂಗೆ ಪಂಡ ಅಲ್ಪ ಆಧಾರಲುಂಡು ಎಂಚ ಪಂಡ ಎಂಚ ಆಧಾರ ಒಂಜಿ ನಮ್ಮ ಕೊಡಮಣಿ ಬರ್ಕೆದ ಮೂಲ ಕುഞ്ഞാಳ್ವೇರು ಗಂಗೆಡು ನಡಪುನ ಆಯನ ಉಚ್ಚಯ ತೂಪರೆ ಗಂಗೆ ಗಂಗೆ ಕುഞ്ഞാಳುವ ಬುಧರ ಬಕ್ಕ ಬಕ್ಕ ದೀಪೇರಂದ ಅತ್ತು ಮೂಲ ನಂಗೆ ಈ ಎಪಿಸೋಡ್ಗೂ ಮೂಲನೇ ಮೂಲ ಕುഞ്ഞാಳ್ವೇರು ಕುഞ്ഞാಳ್ವೇರು ಅಂದರೆ ಇವಾಗ ಪುಲ್ಲಿಗಳ ಕುഞ്ഞಾ ಅವಕಾಶ ಮೂಲ ಕುഞ്ഞാಳ್ವೇರು ನಂಗೆ ಕೊಡಮಂದಾಯನ ಕತೆ ತುಳುನಾಡು ಸ್ಟಾರ್ಟ್ ಆನಾಗ ಇತ್ತಿನ ಕುഞ്ഞാಳ್ವೇರಿಗೆ ಮೂಲ ಕುഞ്ഞാಳ್ವೇರು ಮೂಲ ಕುഞ്ഞാಳ್ವೇರು ಆರು ಗಂಗೆಗೆ ನಡಪುನ ಆಯನ ಉಚ್ಚಯ ತೂಪೆ ಬಂಡದು ಪೋಪಿನಾರು ಪೋದು ಆರು ಪಿರಬರ್ಪಿನ ಪೊರ್ತುಗು ರಡ್ಡರೆಡ್ದು 3 ವರ್ಷ ಕರಿಯಿಂಡು ಪನ್ಪಿನ ಒಂಜಿ ಇತಿಹಾಸ ನುಡಿಕಟ್ಟು ಒಂಜಿ ತಿಳುವಳಿಕೆ ಉಂಟು 6:19 ಆಳುದ್ದದ ದಂಟೆ 6 ಪಿರ ಬನ್ನಗ ಮಾರುದ್ದ ಆತ ಪಿರ ಬಿದಡ್ನಾಗ ಮಾರುದ್ದ ಆತನಿಗೆ ಆತು ತರೆ ಉಂಡು ಆತು ತರೆ ಉಂಡು ಆತು ತರೆ ಉಡ್ಡ ಇರ್ಲಕ್ಕ 3 ವರ್ಷ ಮಾತ್ರ ಅಂದು ಬೊಕ್ಕೊಂಜಿ ಎಂಚಿನ ಪಂಡ ಪೋದು ಬರ್ರೆ ನಂಗೆ 3 ವರ್ಷದ ಟೈಮ್ ಉಂದುಂದಾಂಡ ಸಮಯ ಉಂಡುಂದಾಂಡ ಅವು ನೆಟೆ ಒಲ್ಪಲ ಅದು ಪರ ಸೈಕಲ್ದ ಬತ್ತು ಆತು ತುಂಬದ ಕಾಲ ನಡತೊಂದೇ ಬೋಪನೆ ಬೊಕ್ಕ ಬೊಕ್ಕ ಒಂಜಿ ಶಕ್ತಿಲ್ನ ಮೂಲ ತೆರಿಯರೆ ಪಂಡ ನಂಗೆ ಧರ್ಮರಸು ಉಲ್ಲಾಯ ಪಂಡ ಈಶ್ವರೆ ಈಶ್ವರೆಲ ಪಾರ್ವತಿಲ ಇತ್ತಿನ ಬಡಕಾಯಿ ಗಂಗೆದ ಒಂಜಿ ಪೆರಿಯ ಬಡಕಾಯಿ ಗಂಗೆದ ಒಂಜಿ ವಿಷಯ ಒಂಜಿ ಸ್ಥಳ ಪಂಡ ನಂಗೆ ಕಾಶಿ ಅತ್ತ ಒಂದು ಬೇತ ಊಲ ತಿಕ್ಕುಚಿ ಅವಳು ಉಲ್ಲಾಯಲ ಈಶ್ವರೆಲ ಪಾರ್ವತಿಲ ಇತ್ತಿನ ಒಂಜಿ ಸಾನ್ನಿಧ್ಯವು ಅಲ್ತಿರ್ದು ಬರೋಡುಂದಾಂಡ ಬೈದಿನ ರಡ್ಡು ದೈವಲು ಬರೋಡುಂದಾಂಡ ಉಲ್ಲಾಯ ಈಶ್ವರ ಉಲ್ಲಾಯದು ಪಾರ್ವತಿ ಕೊಡಮಂದಾಯದ ಬರೋಡುಂದಾಂಡ ರಡ್ಡು ಶಕ್ತಿ ಇತ್ತಿನ ನಂಗೆ ಬಡ ಗಂಗೆದ ಮೂಲದ ಸ್ಥಳ ಉಪ್ಪುನು ಬಂಡ ಒಂಜಿ ಬೊಕ್ಕ ರಡ್ನೇದಾದ 6 ಪೋಪಿನ ಒಂಜಿ ಆ ಸಮಯದ ಚೌಕಟ್ಟು 3 ವರ್ಷ ಆ ದೂರ ಪುನ್ನ ಕಾಶಿ ಆಳುದ್ದದ ದಂಟೆ ಮಾರುದ್ದ ತರೆ ಉಡುಂದಾಂಡ ಐಕಲ ನಂಗೆ ಆಧಾರ ಒಪ್ಪುನು ಕಾಶಿ ಕಾಶಿ ಅಂದ ಅಂಚಾದ ಐಟ್ ಎಂಕ್ ಸಂಶಯನೇ ಹೆಚ್ಚು ಬೇತೆ ಕೆಲವರಿಗೆ ಸಂಶಯ ಉಪ್ಪು ನಂಗೆ ಉಬರ್ಗ್ ಆರು ಕೊಡಮಣಿ ಬರ್ಕೇಡ್ದು ಬೆಳ್ತಂಗಡಿ ತಾಲೂಕದ ಕೊಡಮಣಿ ಬರ್ಕೇಡ್ ಉಬರ್ ಪೋಡುಂದಂಡ ದಂಟೆದಲ್ಲ ಆತು ತರೆ ತರೆ ಆತ ಸಮಯ ಎಲ್ಲ ಬುರ್ಚೆ ಅಪಗ ಆತ ತಾಕತ್ತು ದಕ್ಕಲು ಒಂಜಿ ದಿನೋಟು ಎರಡು ದಿನೋಟು ಬೋದು ವರಪನ ಆತೆ ಒಂಜಿ ವಾರಡು ಬೋದು ವರಪನ ಜಾಗೆ ಅಂದ್ ಅಂಚಾದಪನ ಅವೇನು ಆತ ಆಧಾರವಾದ್ಯ ತೊಂದರೆ ಆಪಜಿ ಒಂದು ಪೂರ ನಮ್ಮ ಈ ಜಾನಪದ ಕಟ್ಟುಕಟ್ಟಲೆ ಪುನಃ ಆಧಾರೋಡು ಆಧಾರ ಬಂಡ ಸಾಕ್ಷಿದ ರೂಪದ ಆಧಾರ ಬಾಯಿ ಪಾತೆರದ ಆಧಾರ ಒಂದು ಕಥೆತ ಆಧಾರ ನುಡಿಗಟ್ಟದ ಪಾರ್ದನದ ಆಧಾರ ಅಂದ್ ಅವು ನಮಗೆ ಮೂಲ ತಿರ್ಲುಪ್ಪನೆ ಬಾಯಿ ಹಿಡ್ದು ಬಾಯಿ ಬತ್ತಿನ ಪಾರ್ದನ ಸಂಧಿ ಕಟ್ಟುಕಟ್ಲೆ ನುಡಿಕಟ್ಟು ನೆತ್ತು ನಮಕ್ ಆಧಾರ ತಿಕ್ಕೊಂಡು ಅವು ಈರೆಗೆ ವೇದ ಸುಳ್ಳಲ್ಲ ಗಾದೆ ಸುಳ್ಳತ್ತ ಬಣ್ಣಲ್ಕ ಹಾಗೆ ನಿಖರವಾಯಿ ನಂಚಿತ್ತನ ಜಾಗೆ ಅಳತೆ ನಂಗೆ ತಿಕ್ಕೊಂಡು ತುಳುನಾಡದ ವ್ಯಾಪ್ತಿದಾದ ಗೆಂಡ ನುಡಿಕಟ್ಟಡ ತಿಕ್ಕೊಂಡು ನಂಗೆ ಅರಿ ಉಂಡಾಯಿ ನಂಚಿತ್ತನ ವ್ಯಾಪ್ತಿ ನಂಗೆ ನುಪ್ಪುಂಡಾಯಿನ ವ್ಯಾಪ್ತಿ ನುಡಿಕಟ್ಟಡ ತಿಕ್ಕೊಂಡು ತುಳುನಾಡು ತುಳುನಾಡು ತಿಕ್ಕೊಂಡು ನಂಗೆ ಅಪ್ಪಗ ಒಂದು ಮಾತ ನಂಗೆ ಈ ಸಂಧಿ ಪಾರ್ದನ ತಿಕ್ಕಿನೆಡ್ದಾವರ ನೆಕ್ಕು ಇರು ಸರಿಯಾದ ಮಾಪನದ ರೀತಿಡೆ ಇರೆಗ ಅವು ತಿಕ್ಕು ನೆಡ್ದಾವರು ಈರವೇನು ವಾ ಕಾರಣಲ್ಲ ಪೆರಿಯ ಬಡ ಕೈ ಗಂಗೆ ಬಂಡ ಕಾಶಿ ಅತ್ತಂದೆ ಬೇತೆ ಅತ್ತು ನಮ್ಮ ವಾ ವಿಚಾರಲೆನ್ನ ಕಣ್ಣು ಮುಚ್ಚಿದ ನಂಬರೇ ಆಪಚಿ ನೆಕ್ ಕಣ್ಣು ಮುಚ್ಚಿದ್ದು ನಂಬು ನಂಬುದುಜಿ ಪನ್ಪಿನೆಕ್ ವಿಷಯ ಬಂಡ ಈ ಮೂಜಿ ಆಧಾರ ಅನ್ಕೋರ್ನೆ ಅಂಚಾದ ನಮ್ಮ ಏನು ಕಾಸಿಂದ ಎರಡು ಕಾರಣಕ್ಕೂ ಕಾಶಿಂದ ಬನ್ನಡಿ ಒಂಜನೆ ಪೆರಿಯ ಬಡ ಕೈ ಗಂಗೆ ಪೆರಿಯ ಬಣ್ಣ ಮಲ್ಲ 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 ಗಂಗಾ ಮೂಲ ಒಂಜನೆ ರಡ್ಡನೇದ ಅದು ಉಬಾರು ಬಂಡ ಐದು ಬಡಕಾಯಿ ಒಂದು ಗೆಂಡ ನಂಗೆ ಬಡಕಾಯಿ ಉಂಡೆತ್ತ ಅತೆ ಅಂಜಾನಗ ಬಡಕಾಯಿ ಉಂಡು ಐದು ಬಡಕಾಯಿ ಉಂಡು ಅವಾಗ 5 ಇಂಚಿ ಬತ್ತ ನಾವು ಮೂಡಾಯಿಂದ ಅವಾಗ ನಮ್ಮ ಕೈತಲಿತ್ತೇನೆ ಜಾಗ ಬಡಕಾಯಿ ಪನ್ಪರೆ ಸಾಧ್ಯತೆ ಇಜ್ಜಿ ಅಂಚಂದ ಅವಿನ ಸಾನ್ನಿಧ್ಯ ಕಾರಣಿಕದ ಐತ ಬಗ್ಗೆ ನಂಗೆ ರಡ್ಡು ಪಾತ್ರ ನಿಜ ಅಂಚಂದು ನಮ್ಮ ದೈವದ ಈ ಕೊಡಮಂದಾಯನ ಅತ್ತಂಡ ನಮ್ಮ ಧರ್ಮದೈವದ ನೆಟ್ಟು ಬರ್ಪನಂಚುತ್ತಿನ ಪೆರಿಯ ಬಡಕಾಯಿಗೆ ಬಂಡ ಕಾಶಿ ಇತ್ತೆ ನಮ್ಮ ಕೊಡಮಂದಾಯ ಇತ್ತೆ ಉಳ್ಳಾಯಿ ಒಕ್ಕ ಕೊಡಮಂದಾಯ ಇನಿ ಕೊಡಮಂದಾಯಿಗೆ ಕೊಡಮಂದಾಯಿ ಎಂದೇ ಪುದರ ಅತ್ತಂಡ ಮೂಲ ಪುದರ ಪ್ರತ್ಯೇಕೊಂಡ ಯಾನ್ ದಾಯಿರಿಡಕ್ಕೆ ಏನೊಂದುಲ್ಲಕೆಂಡ ನೆತ್ತ ಬಗ್ಗೆ ದೈವದ ಕೆಲಸ ಮಲ್ಪೊಂದಾಣ್ಲ ಈರು ಕೊಡಮಂದಾಯನ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ತದು ಸಂಶೋಧನಾತ್ಮಕವಾಗಿ ನಂಚುತ್ತಿನ ಪುಸ್ತಕ ಬರೆತಾರೆ ಅವು ಈರು ಮಲ್ತಿನಿ ಕಾಸು ಮಲ್ಪೆರತ್ತು ಐಟೊಂಜಿ ಬೇತೆ ಲಾಭಾಂಶ ದೃಷ್ಟಿ ಅತ್ತು ಈರು ಸಂಶೋಧನೆ ಅದು ಜನಕ್ಲೆಗ್ ಒಂದು ಎತ್ತೋಡು ಬಂಡದು ಈರೊಂಜಿ ಮಲ್ತನಂಚಿತ್ತನ ಕೆಲಸ ಇನಿವರೆ ಮುಟ್ಟಾಯ್ತು ಬೇರೆ ಗೊತ್ತು ಜಾರಿ ಎಂಕ್ ಜನಕುಲೆಗ್ ತೆರಿಪಾವಡು ಪನ್ಪಿನ ಸೆಕೆಂಡ್ರಿ ಫಸ್ಟ್ ಯಾನ್ ನಂಬೋಡು ಅಂಡ ಎಂಕೈತ ಆಧಾರ ಯಾನವೇ ನಮ್ಮನೆ ಕಿಂದಿಚ್ಚಿ ಬಣ್ಣ ಈರ ಭಾರಿ ಆಳವಾದ ಅಧ್ಯಯನ ಮಲ್ತನಂಚಿತ್ತನ ಪುಸ್ತಕ ಆ ಪುಸ್ತಕದ ಪುದರೆ ಚಕ್ರವರ್ತಿ ದೈವ ಕೊಡಮಣಿತ್ತಾಯ ಚಕ್ರವರ್ತಿ ದೈವ ಕೊಡಮಣಿತ್ತಾಯ ಈರು ಆಳವಾದ ಅಧ್ಯಯನ ಮಲ್ತಂದು ಬಣ್ಪಾರೆ ಕೊಡಮಂದಾಯಿ ಎಂದು ಬಣ್ಪಾರೆ ಅವಾಗ ಆ ಕೊಡಮಂದಾಯಿಗೆ ಚಕ್ರವರ್ತಿ ದಾಯಿ ಅವು ಕೊಡಮಣಿತ್ತಾಯ ದೈವ ಉಂಡತೆ ಪೆರಂಜ ಪಡ್ಯಾರ ಬಿಟ್ಟಡು ನೆಲೆ ಆಯಿ ಬೊಕ್ಕ ನನ್ನ ಯಾನ್ ದಿಕ್ಕುದೇಶ ನಾಲು ರಾಜ್ಯ ಪೋಪೆ ನಾಲ್ಗ ಜಾಗಡೆ ಎನ್ನ ಸ್ಥಾನಮಾನ ನಿರ್ಮಾಣ ಮಲ್ಪುವೆ ಪಂಡದು ಅರಮಲೆ ಬೆಟ್ಟಗು ಪೋಪು ಅರಮಲೆ ಬೆಟ್ಟೋಡು ಪಂಡ ಅರಮಲೆ ಬೆಟ್ಟ ಪೋರ್ದುಂಬು ಪಾಡ್ಯಾರ ಬೂಡು ಪಡ್ಡಾಯಿ ಬಾಕ್ಯಾರ್ಡ್ ಪಾಡ್ಯಾರ ಬೂಡುದ ಪಡ್ಡಾಯಿ ಬಾಕಿಡ್ ಬಾಕ್ಯಾರ್ಡ್ ಮಾಯದ ಮರಿಮುಂಗುಲಿನ ಒಪ್ಪ ತಪ್ಪ ಗೊಬ್ಬ ಓಹೋ ಅಪಗ ತೂಪೇರು ಒಂದು ದಾದ ಮಾಯದ ಮುಂಗ ಮರಿಮುಂಗುಲಿ ಒಪ್ಪ ತಪ್ಪ ಗೊಬ್ಬುಂಡತ್ತ ಪಂಡದು ಪಾಡ್ಯಾರ ಬೂಡುದ ಅರಸುಲು ಪಡ್ಡಾಯಿ ಚಾವಡಿಡು ಸಾರಿ ಪಾಡವೇರು ಆ ಸಾರಿಡು ತೋಜಿ ಬರ್ಪುಂಡು ಪಡ್ಯಾರ ಬೆಟ್ಟದ ದೈವ ಕೊಡಮಣಿ ತಾಯಿ ಬೈದೆ ಪಾಡ್ಯಾರ ಬೂಡುಗೆ ಬೈದೆ ಸ್ಥಾನಮಾನ ಬರುಡು ಅವೆಂತೂದು ಪಾಡ್ಯಾರ ಬೂಡುದ ಪಡ್ಡಾಯಿ ಚಾವಡಿಡು ರಕ್ತೇಶ್ವರಿನೊಟ್ಟಿಗೆ ಸ್ಥಾನಮಾನ ಕೊರ್ಪಿನೆ ಸ್ಥಾನಮಾನ ಕೊರ್ದು ನನ್ನ ಇಲ್ಲಡು ಸ್ಥಾನಮಾನ ಕೊರ್ಂಡ ಉಂತುನ ದೈವತ್ತು ರಾಜ್ಯದ ಬೋರ್ಡ್ ಬಂದು ರಾಜ್ಯ ಸಿಂಹಾಸನ ಪಟ್ಟಂದ ಮೇಲೆ ಅರಮಲೆ ಬೆಟ್ಟೋಡು ಸ್ಥಾನಮಾನ ಕೊರ್ಪಿನಿ ಆ ಅರಮಲೆ ಬೆಟ್ಟಗೂ ಪುದರೆ ರಾಜ್ಯ ಸಿಂಹಾಸನ ಪಟ್ಟಂದಾನಲೆ ಒಂದು ಅವಳು ಸ್ಥಾನಮಾನ ಕೊರ್ದು ಅವಳು ಕೊಂಬುತ ಒಂದು ದಂಬೆಕಲ್ಲು ಗರುಡ ಕೊಡಿ ಮರ ಆನೆ ಪಲ್ಲಂಕಿದ ಬಲಿ ಪೂರ ಬಿರ್ದಾವಳಿ ದೆತೊಂದು ಒಳಮಂದಾಯನ ಕಟ್ಲೆಡೆ ಬರ್ಪಿನವು ದೆತೊಂದು ನನ್ನ ಇಂತೆ ತೂನಾಗ ಮುಡಾಯಿ ಕುಡುಮ ಹೋಗ್ಪಿನ ಮುಡಾಯಿ ಕುಡುಮ ಅಂದ್ರೆ ಧರ್ಮಸ್ಥಳ ಇನ್ನಿತ ಜಾಗ ಅವಳು ಐತಲ ಒಂಜಿ ಪಾರ್ದನೋಡು ಬರ್ಪುಂಡು ಪಾರ್ದನೋಡು ಬತ್ತಿ ಪ್ರಕಾರ ಅವಳು ಕಟ್ಟುನಿಟ್ಟದ ಒಂಜಿ ವ್ಯವಸ್ಥೆಯನ್ನು ಪರಕೆನ ದೆತೊಂದಂಚಿನ ಒಂಜಿ ಮಾಯ ಮೇರೆದು ಕುಕ್ಕೆಗೆ ಪೋಪಿನಿ ಕುಕ್ಕೆ ಕುಕ್ಕೆ ಸುಬ್ರಾಯ ದೇವರೇ ತಡೆಬಾರ್ದು ಅಲ್ತು ಸುಬ್ರಾಯ ದೇವರನ್ನ ತಡೆ ಸುಬ್ರಾಯ ದೇವರ ಮೆಚ್ಚಿದ್ದು ಒಂಜಿ ಎನ್ನ ಜಾಗದ ಪಟ್ಟ ಪರಕದ ಅಧಿಕಾರ ನಿಕ್ಕು ಪನ್ಪಿನ ಒಂಜಿ ಅವಳು ಕೊರ್ಪೇರು. ಐಟ್ ಅಲ್ತಿರ್ದು ನನ್ನ ಒಡೆ ಪೋಪೆ ಅಂತೂನಾಗ ಘಟ್ಟದ ಮಿತ್ತದ ಅರಸು ಶಿವಪ್ಪ ನಾಯಕರು ಕಡ್ತಿಕಲ್ಲು ಶಿವಪ್ಪ ನಾಯಕರನ್ನ ಸಾರದಂಡದ ಬೆರಿವ ತೊಂಬತ್ತು ಇಕ್ಕೇರಿದ ಗಗ್ಗಲ್ಲ ಕೋಟೆದ ಅರಮನೆಡು ಬೊಲ್ಲಿದ ತೌತೆ ಬಂಗಾರದ ಕೆಂಬುಂಡೆಗೆ ಒಪ್ಪಿದ್ದದ್ದು ಬಲಿದೆ ತೊಂಡೆ. ಅವಳು ಚಕ್ರವರ್ತಿಗೆ ರಾಜಗ ರಾಜೆ ಚಕ್ರವರ್ತಿ ದೈವ ಕೊಡಮಂದಾಯ ರಾಜಾವತಿ ದೈವ ಬಂಪಿನ ಪುದರ್. ಚಕ್ರವರ್ತಿ ದೈವ ಬಂದ ಅವಳು ಪುದರ್ ಬರ್ಪಿಂಟ್ ರಾಜಗ ರಾಜೆ ಚಕ್ರವರ್ತಿ ದೈವ ಚಕ್ರ ಶಿವಪ್ಪ ನಾಯಕ ಅಪ್ಪ ರಾಜೆ ಅದಕ್ಕೆ ಚಕ್ರವರ್ತಿ ದೈವ ಬೊಕ್ಕ ರಾಜಾವತಿ ದೈವ. ಒಂಜಿ ಕಾಲುಡು ಇಕ್ಕೇರಿದ ಆಡಳಿತ ಬಂಡ್ಪನ ಬಾರಿ ಪುಗರ್ತೆ ಬಡೆ ನುಡಿಕಟ್ಟು ಇಕ್ಕೇರಿ ಚಕ್ರ ಬಾದೇರಿ ಪನವು ಇಕ್ಕೇರಿದ ಗಗ್ಗಲ್ಲ ಕೋಟೆದ ಅರಮನೆ. ಅಂಚಾದ ಈತು ಪೂರ ದೈವ ತನ್ನ ವ್ಯಾಪ್ತಿನ ವಿಸ್ತರಿಸ ಅವರ ಅವನು ಚಕ್ರವರ್ತಿ ಕೊಡಮಂದಾಯ. ಇತ್ತ ಕೊಡಮಂದಾಯ ಬಣಪನ ಬತ್ತನ ಪುದರೆ ಕೊಡಮಣಿ ಬರಕೆ ಕೊಡಮಣಿ ಅವಿ ಎಂಚ ಬತ್ತನ ನಮ್ಮ ಮೂಲ ಕುಂಜಾಳ್ವೇರು ಕೊಡಮಣಿ ಬರ್ಕೆದಾರ್. ಕೊಡಮಣಿ ಬರ್ಕೆ ಬೆಳ್ತಂಗಡಿ ತಾಲೂಕು ಪುನಃ ಆರು ಗಂಗಾ ಮೂಲೋಡು ಪೆರಿಯ ಗಂಗಾ ಮೂಲೋಡು ನಡಪುನ ಆಯನ ಉಚ್ಚಾಯ ತೂಯರ ಪೋರ್ತು ಪೋಯಿನ ಪೊರ್ತುಡು ನನ್ನ 7 ಎಡ್ಮ ದಿನದ ಆಯನ ಉಚ್ಚಾಯ ತುಯ್ಯರು ಪಿರಪಿದಾಡ್ದು ನನ್ನ ಆಯನ ಪುಟ್ಟಿ ಊರು ಪೋಪೆ ಪನ್ಪೇರು ದೈವ ದೇವರಿಗೆ ನಮಸ್ಕಾರ ಮಲ್ಪೇರು. ಉಲಾಯ್ದಂಗನೋಡು ನಮಸ್ಕಾರ ಮಲ್ಪೇರು, ಪಿದಾಯ್ದಂಗನೋಡು ನಮಸ್ಕಾರ ಮಲ್ಪೇರು. ಅರ್ಥ ಮಲ್ತಾನೆ ಉಲಾಯ್ದಂಗನೋಡು ನಮಸ್ಕಾರ ಮಲ್ಪುನು ದೇವರಿಗೆ ದೇವರಿಗೆ ಪಿದಾಯ್ದಂಗನೋಡು ನಮಸ್ಕಾರ ಮಲ್ಪುಡು ಅಂಡ ಕುಡೊಂಜಿ ದೇವೇರು ಉಲ್ಲೇರು ಲೆಕ್ಕ. ರಡ್ಡು ಕಡೆಟ್ ನಮಸ್ಕಾರ ಮಲ್ತದು ಪಿದಾಡ್ನಾಗ ಯಾನೊಂಜಿ ದೈವ ನಿನ್ನ ಬೇರಿ ಮುಟ್ಟ ಬರ್ಪೆ ಪನ್ಪಿನ ಒಂಜಿ ಸ್ವರಕೇನು ಅಪ್ಪನೆ ಅಪಗ ಮೇರು ಪಿರ ತಿರ್ಗುವೇರು. ಬರ್ಪಿ ದೈವನು ಬರಡ ಅಂದ ಪನಯ ಬರಂದಿ ದೈವನು ಬಲ ಅಂದ ಪನಯ ಬರ್ಪಂದಾಂಡ ಈ ವಾ ದೈವ ನಿನ್ನ ಪುದರ್ದಾದ ಹಾಗೇನು ಐಕ್ ಕೂಡ ಆರೆಗೆ ಸ್ವರಗೇನುಂಡು ಕೊಡಮಣಿ ಬರ್ಕೆಂದು ಪನ್ಪ ಬಾರಗ ಕೊಡಮಣಿ ಬರ್ಕೆಗೆ ಬತ್ತದೆನ್ನ ಪುದರ್ ಪನ್ಪೆ ಯಾನು ಹೊಸ ದೈವ ಕುಮಾರೆ ಆದ ನಿನ್ನ ಪಿರೋಡು ಬತ್ತೆ ಅನ್ಪಿ. ಹೊಸ ದೈವ ಕುಮಾರೆ ಆದ ಯಾನ್ ನಿನ್ನ ಪಿರೋಡು ಹೊಸ ದೈವ ಕುಮಾರೆ ಆದ ನಿನ್ನ ಪಿರೋಡು ಬಾರಗನ ಬೆರಿ ಬತ್ತೊಂದು ಕುഞ്ഞാಳ್ವೇರ್ನ ಕುഞ്ഞാಳ್ವೇರ್ನ ಬೆರಿ ಬತ್ತೊಂದು ಬರ್ಪೆ. ಬತ್ತಿನಾರು ನನ್ನ ತುಳುನಾಡದ ಪ್ರಥಮ ಸ್ಥಳಕ್ಕೂ ಬತ್ತದು ನನ್ನ ಬಡವು ಬಾಜಿಯಲ್ಲಿ ತಗ್ಗೋಡು ಪಂಡೇರು ಗುಂಡೇರಿ ಕೊಡಂಗೆ ಅವಳು ಉಂತುವೇರು ಅವಳು ಬಾಜಲ್ ತೊನ್ವೇರು ಅವಳು ಕೊಡಮಂದೆ ಮಾಯೋಡು ಸ್ಥಾನಮಾನ ನಿರ್ಮಾಣ ಮಲ್ಪುಂಡು ಗವಸಾಲೆ ಬರ್ಕೆಡು ಬಾಜಲ್ ತೊನ್ವೇರು ಅವಳು ನಿರ್ಮಾಣ ಮಲ್ಪುಂಡು. ನನ್ನ ಕೊಡಮಣಿ ಬರ್ಕೆ ಮೆರ್ನ ಜಾಗಗೆ ಬರೊಡ್ಡ ಬಜಿಲಕಲ್ಲು ಪಾದೆದಲ್ಪ ಅಂಗಾರೆ ಕರಿಯದ ತುದೆದಾಂಟುವೇರು. ಬಜಿಲಕಲ್ಲು ಪಾದೆದಲ್ಪ ಇತ್ತೆಲ್ಲ ಪುದರುಂಡೈಕ್ ಅಂಗಾರೆ ಕರಿಯಂದೆಲ್ಲ ಪುದರುಂಡು ಅವಳು ತುದೆದಾಂಟದು ಮೇರು ಕೊಡಮಣಿ ಬರ್ಕೆಗೆ ಬತ್ತಿ ಎತ್ತುವೇರು. ಮಾಯಾರ್ನ ಪಿರವಡು ಉಂಡು ಪೊಲ ಅರೆಗೆ ಅನುಭವಗೂ ಬರೊಂದಿಜ್ಜಿ ಆಂಡ ಅರೆಗೆ ಜ್ಞಾನೋಡುಂಟು ಮಾಯ ಬೈದನು ಆಂಡ ಒಂಜಿ 2 3 ದಿನ ಆನಾಗ ಅರೆಗೆ ಸ್ವಪ್ನ ಬುರುಂಡು ಯಾನ್ ಬೈದೆ ಎಂಕ್ ಸ್ಥಾನಮಾನ ಕೊರುದು ಈ ವ್ಯವಸ್ಥೆ ಮಲ್ಪುಲ್ಲ ಅವೆಂತುದ ಆರು ಹೊಸ ದೈವ ಕುಮಾರಗ್ ಕೊಡಮಣಿ ಬರ್ಕೇಡು ಸುರುತ ನೇಮ ಕೊರ್ಪೇರು. ಅವು ತಿಳುವಳಿಕೆ ಉಂಡು ಹೊಸ ದೈವದ ಕಟ್ಲೆದ ಪ್ರಕಾರ ಕೊರಿಯೇರು ಒಂದು ನೇಮ ಹೊಸ ದೈವದ ನೇಮದ ಕಟ್ಲೇಡು ಕೊರಿಯೇರು. ಆ ನೇಮೋಡು ದೈವಾರೇನ್ಲೆತ್ತು ಪನ್ಪಿನಿ ಯಾನ್ ಅಲ್ಲಿ ತಿರ್ದು ಬನ್ನಗರ ಏನಡ ಕೇಂದ ನಿನ್ನ ಪುದರದಾದ ಅಂದೆ ಕೊಡಮಣಿ ಬರ್ಕೆಗೆ ಬತ್ತದ ಯಾನ್ ಇರ್ನ ಪುದರ್ ಪನ್ಪೆ ಪಂತೆ ಇನ್ನು ಕೊಡಮಣಿ ಬರ್ಕೆಗೆ ಬತ್ತಿನ ದೈವ ಇನಿಟಿಡ್ದೆ ನಾನು ಕೊಡಮಣಿ ತಾಯಂದ ಲೆಪ್ಪುಲೇ. ಆತನೇಟ ಆ ದೈವದ ಕಟ್ಟಕ್ರಮ ಮೊಕುಲ್ ಮಲ್ಪು ಅಂದು ದೈವ ಬತ್ತದ ದೈವಗ ನೇಮ ಇವಾಗ ದೈವ ಮಲ್ಪು ಅಂದು ಅಪಗ ಆ ಕಾಲಗಟ್ಟುಡು ಅವಳು ಹೊಸ ದೈವ ಪಂಡೈತೆ ಸತ್ಯದೇವತೆ ಅಂದ ಎಂಚಿನ ಪಂಪನ ಆ ದೈವಳಿಗೆ ಆವ ಆರಾಧನೆ ಆ ಒಂದಿತ್ತಿನ ಪೊರ್ತಿತ್ತಂಡು ಅಪಗ ಪರವ ಸಮುದಾಯದ ಕಲೈತ ಕೆಲಸ ಮಲ್ತೊಂದಿತ್ತೇರು ಅಕುಲು ಆ ಕಟ್ಲೆ ಗಂಧಾಚಾರ ಮೇರೆ ನಿಘಂಟು ಮಲ್ಪ ನಿಘಂಟಾದ ನೇಮ ಆಯಿ ಬೊಕ್ಕೋ ಆ ಕೊಡಮಣಿ ಬರಿಕೆ ಬತ್ತಿ ಬೊಕ್ಕ ಹೊಸ ದೈವ ಕುಮಾರೆ ಅಡೆಗೆ ಯಾನ್ ದೈವ ಕೊಡಮಂದಾಯ ಪಣಪನ ಚಿತ್ತನ ಪುದರ ಆಯಿ ಕೇನ್ನೆ ನಾನು ಏನು ಕೊಡಮಂದಾಯ ಎಂದು ಪಣ್ಣದ ಅವರು ಶಾಶ್ವತ ಪುದರ ಅದ ಮುಟ್ಟ ಆ ದೈವಗೂ ಧರ್ಮದೈವ ಒಂದು ದೊರಿಚ್ ಕೊಡಮಣಿ ತಾಯಿ ಅವಳಂಜಿ ತೊಟ್ಟಿಲ್ ಕಟ್ಟದು ಪುರಾಪುಲ್ ಎತ್ತಿಲಕ ದೈವ ಆರ್ನೊಟ್ಟಿಗೆ ಬತ್ತಿನ ಕೊಡಮಣಿ ತಾಯಿ ಅಂದ್ರೆ ಧರ್ಮದೈವ ಒಂದು ಪುದರ್ ಬರ್ಪಿನಿ ತಿಬಾರಿಗೆ ಬತ್ತಿ ತಿಬಾರಿಗೆ ಬತ್ತಿ ಅವಳು ಹೊಸ ದೈವ ಕುಮಾರೆ ಬೋದು ಕೊಡಮಣಿ ತಾಯಿ ಐಡೊಕ್ಕ ಶಾಶ್ವತ ದಿಕ್ಕುದೇಶ ನಾಲ್ರಾಜ್ಯ ಅಂದು ಕೊಡಮಂದಾಯ ಎಂದೇ ಬುದಾರೆ ಅವೇನು ಬದಲಾವಣೆ ಆಪುಜಿ. ಅವಳು ನಮ್ಮ ಶಿವಪ್ಪ ನಾಯಕರನ್ನ ಅರಮನೆ ಹಿಡಿದು ಕೂಡ ಪೆರಪ್ಪ ಅವು ಪೆರಂಜೋಗ ಬರ್ರಂಡು ಪೆರಂಜ ಮೂಜ ನಾಲ್ಕು ಕಡೆಗೆ ಬತ್ತದು ಅವಳು ಬಿಲ್ಲೆಂಗ್ರ ಗುತ್ತು ನಡ್ ಪೂರ ಅಲ್ಪ ಗುತ್ತು ಗುತ್ತುಡು ನೆಲೆ ಉಂತಿ ಬೊಕ್ಕ ಇರ್ನ ಅಂಡಾರು ಸತ್ಯಾದಿಕ್ಕಿ ಸ್ಥಾನ Marnad ಉಂಚ ಪೂರ ಪ್ರಸರಣಲ ಆಪುಂಡು. ತಿಬಾರ್ಗ್ ಬರವುಡಂದಾಂಡವು ತಿಬಾರ್ಗ್ ಬರ್ಪಿನ ಪುರಾಪು ನಂಕ್ ತಿಕ್ಕುನು ಪಡ್ಯಾರ ಬೆಟ್ಟೊಡ್ದು ತಿಬಾರ್ಗ್ ಬೈದಿನ ಪುರಾಪು ತಿಕ್ಕುಜಿ ನಂಕ್. ಐಟ್ ಕತೆಟ್ ಉಪ್ಪುನೆಂಚಿನ ಬಂಡ ಜಂತ್ರಿಮಲೆ ಬಾಕ್ಯಾರ್ಡ್ ಮಾಯದ ಮರಿ ಮುಂಗು ಜೋಗದ ಪಿಲಿಪೆತ್ತಲ ಗೊಬ್ಬುನ ಜಾಗ ಹಿಡ್ದು ಕೊಡಬಂದಾಯನ ದೃಷ್ಟಿ ಇರುವೈಲು ದೇವರ ಸ್ಥಳಕ್ಕೂ ಬೂರುಂಡು ಪಂಡು. ಇರುವೈಲು ದೇವರ ಸ್ಥಳಕ್ಕೂ ಬೂರ್ದು ಇರುವೈಲು ಬತ್ತದು ಇರುವೈಲು ಸ್ಥಾನಮಾನ ದೇತೊನ್ನು. ಐಟು ಪುರಾಪುಡು ನಂಗೆ ಪಡ್ಯಾರ ಬೆಟ್ಟೊಡ್ದು ಕೊಡಮಣಿತ್ತಾಯ ಬೈದಿನ ಜನಕುಲ್ ಬೈದಿನ ಉಂದಿಚ್ಚು ಪುರಾಪಿಚ್ಚು. ಪಡ್ಯಾರ ಬೆಟ್ಟೊಡ್ದು ಇರುವೈಲಿಗೆ ಬೈದಿನ ಅಂಚೆತ್ತನು ಆ ಸಂಧಿದ ಉಲ್ಲೇಖ ಇಜ್ಜಿ, ಪಾರ್ದನದ ಉಲ್ಲೇಖ ಇಜ್ಜಿ. ಅಪ್ಪ ಇರುವೈಲ್ಡ್ ದೈವ ಎಂಚ ಬತ್ತಂಡು ಇರುವೈಲು ಜಂತ್ರಿಮಲೆ ಬಾಕ್ಯಾರ್ಡ್ ಮಾಯದ ಜೋಗದ ಪಿಲಿಪೆತ್ತನು ಗೊಬ್ಬನಾಗ ಒಂಜಿ ದೃಷ್ಟಿ ಇರುವೈಲು ಅಪ್ಪೆ ಅರೆನ ಅರೆಗೆ ಸೆಳೆತ ಆಪುಂಡು ಅನ್ಪಿನ ವಿಷಯ. ಅವು ಎಂಕ್ ದುಂಬುದ ಆಲ್ಪದ ಇರುವೈಲ್ದ ಕುಲ್ ಕೊರ್ತಿನ ತಿಳುವಳಿಕೆ ಪ್ರಕಾರ ಅಂಚ ಉಂಟು. ಅಂಚ ಬೊಕ್ಕ ಇರುವೈಲ್ಗು ದೈವ ಪಡ್ಯಾರ ಬೆಟ್ಟೊಡ್ದು ಬೈದಿನ ವಾ ಪೂರ ವಾ ಜನ ತೊಟ್ಟು ಬೈದಿನ ಪೂರಾಪುಲ ವಾ ಉಲ್ಲೇಖ ಹೆಚ್ಚು. ಅವಳು ಇರುವೈಲ್ಡಿತ್ತೆ ಉಳ್ಳಾಯ ಗುಣಬಂದಾಗ ಸಾನ್ನಿಧ್ಯ ಉಂಡ ಉಂಡು. ಓಲುಪ್ಪು ನಾವು ತೀರ್ಥ ಬರ್ಕೆ ಬಂದ್ಬಿನ ಒಂದು ಜಾಗಡ್ ಉಂಡು, ಮಿತ್ತ ಬರ್ಕೆ ಬಂದ್ಬಿನ ಜಾಗ ಉಂಡು, ನಡ್ ಬೊಕ್ಕ ನೇಲೆ ಗುತ್ತು ಬಂದ್ಬಿನ ಒಂದು ಜಾಗಡ್ ಉಂಡು, ಬೊಕ್ಕ ದಿಡ್ಡು ಸ್ಥಾನೋಡು ಉಂಡು. ದಿಡ್ಡು ಸ್ಥಾನೋಡು ಒಂಜಿಟ್ಟು ಸಮಯಡು ಕೊಡಿಯೇರ್ದು ಬಲಿ ಆ ಒಂದು ಇತ್ತಿನ ಜಾಗ. ಅವು ಈ ಮರನಿ ನಾಡವು ವಿಷಯ ಉತ್ಸವ ಆಂಡವು 18ನೇ ತಾರೀಕು ಅನ್ನ ಪೋದುತ್ತೆ. ಇನಿಕಲ ಅವಳು ಮಾಡದ ಒಂಜಿ ಅವಶೇಷ ಉಂಡು ಬಂಡ ಮಲ್ಲ ಮಾಡಕ್ಕೂ ಇತ್ತಂಡು ತೋಜುಂಡು ಅಪ್ಪಾಗ ಐತ ಫೌಂಡೇಶನ್ ಇತ್ತೆಲ್ಲ ಉಂಡು ಆಯ್ತಾ ಅಡಿಗಲ್ಲು. ಬೊಕ್ಕ ಭಾರಿ ಒಂಜಿ ಮೈಮೆ ಮೇರೆ ದಿನ ಜಾಗವು. ಈರು ಮಿತ್ತ ಬರಿಕೆ ತೀರ್ಥ ಬರಿಕೆ ಬನ್ನಾಗ ಕೊಡಮಂದಾಯನ ಸಂದಿಡು ಬರ್ಪುಂಡು. ತಿಬಾರ ಗುತ್ತದ ತಿಮ್ಮತ್ತಿ ಕರಿಯಲ್ಲ ತಾಂಗಡಿ ಬರಕೆ ದುಗ್ಗನ ಕಾವೇರಿ ಇರುವೈಲ ದೇವರ ತಾಲೂಕು ಪಂತೇರು ಬರಕೆ ಕಟದೇರಿ ಮುಡಿಪು ಕೊಂಡು ಸಾಧ್ಯ ಮಲ್ಪ. ಅವಳು ಪೂರ ಇರುವೈಲ ದೇವರ ತಾಲೂಕು ಬಂದು ಪರಕೆ ಬಿಡುದ ಐಬೊಕ್ಕ ತೀರ್ಥ ಬರಿಕೆ ಬರುವೇರು ಕೋರಿನ, ಮಿತ್ತ ಬರಿಕೆ ಬರುವೇರು ಬೋರಿನ, ಕೊಂಡೊಂದು ದೇರೊಂದು ಬರ್ಪೇರು ನಮ್ಮ ಐಟ್ ಬರ್ಪುಂಡು. ಇರಗೆ ದಿಡ್ಡದ ಬುದಾರು ಸಂದಿಡು ಬರ್ಪುಚಿ ಆರು ಅಕುಲು ತೀರ್ಥ ಬರ್ಕೇಡು ಮಿತ್ತ ಬರ್ಕೇಡು ಪರಕೆ ಪಾಡನು ಪಂಡ ಅವು ಇಲ್ಲ ಇಲ್ಲ ಅವಳು ಪರಕೆ ಪಾಡನ ಮೂಲ ಸಾನ್ನಿಧ್ಯ ದಿಡ್ಡು ದಿಡ್ಡು ಅವೇ ಒಂಜಿ ಅಲ್ತಿರ್ದು ಕೋರಿನ ಬೋರಿನ ದೇರೊಂದ ಅಕುಲು ದಿಡ್ಡುಗೆ ಬತ್ತದ ಅವಳು ಪರಕೆ ಪಾಡ್ನಾಗ ಅವು ಸಾರ್ವಜ ಅವು ಊರು ಸೇರ್ದಿನ ಊರು ಸೇರ್ದಿನ ಅಲ್ಪ ಕೊಡಬಂದೆ ಅಕಲ ಬೆರಿ ಕೊಡಬಂದೆ ಬೆರಿ ಬತ್ತ ಬರ್ಪಣೆ ಅದೇ ಅಲ್ತಿರ್ದು ಬತ್ತದ ನಡ್ಯೋಡಿ ಗುತ್ತದ ಅಲ್ಪ ಬೊಲ್ಯಾಶ್ವತದ ಮರ ತಡಿಕು ಅಕುಲು ಕೋರಿನ ಬೋರಿನ ಕಠಿಣವಲು ದೂಲು ದುಂಪುಡಿ ಲಕ್ಕಂಡದು. ನಡ್ಯೋದಿ ಗುತ್ತುಡು ಇರ್ಲಿಡ ಪರಿಣಾಮ ಅಕುಲು ನಡ್ಯೋಡಿ ಗುತ್ತು ಬೊಗ್ಗುವೇರು ಅಂದು ಬೊಲಿಯಾಶ್ವತ್ಥದ ಮರ ಕೋರಿನ ಬೋರಿನ ಕಟ್ಟುವೇರು ಕಲ್ತೆಗೆಲ್ಲ ಕೂತುವಾಗ ಅಸರು ತಗ್ಗಾವೇರು ಬೆಸರು ಕಲೆವೇರು ಕುಸಲು ಪಾತೇರುವೇರು ಪಿರಪ ಅಕುಲು ನಡ್ಯೋಡಿ ಗುತ್ತದ ಬೊಲ್ಯಾಶ್ವತ್ಥದ ಮರ ತಡಿಕ್ ಬರ್ತ ದೂರೋಡು ತೂನಾಗ ದೂಲು ದುಂಪುಡಿ ಲಕ್ಕದನ್ನು ಕೋರಿ ದಾದ ಅಂದು ತೂನಾಗ ಕೋರಿಲ ಬೋರಿಲ ಜೋಗ ಬೈದನು. ನನ್ನ ಒಂದು ದಾದ ಪನ್ಪೇರು ಬುಡ್ದು ಬೋರೆ ಆಪುಜಿ ಪ್ರಾಣಿಲು ದರ್ಶನೋಡು ಉಂಡು ಬಂದು ಬುಡ್ರು ಬೋರೆ ಆಪುಜಿ ಪತ್ತೊನ್ ಬೇರು ಪೋಪೇರು ತಾಂಗಾಡಿ ಬರ್ಕೆಗ್ ಬೋರಿನ ದುಗಣಕ ದುಗಣ ಕಾವೇರ್ಲು ಪತ್ತೊಂಬ ಪೇರು ಅವಳು ಸ್ಥಾನಮಾನ ಕೊರೋಡೊಂದು ತೋಜುಂಡು ಸ್ಥಾನಮಾನ ಕೊರ್ಪೇರು ಅಲ್ತಿರ್ದು ತಿಬಾರಗ್ ತಿಮ್ಮತಿ ಕಾರಿವಾಳರು ಕೋರಿ ಪತ್ತೊಂಪೋಯಿನ ಅಲ್ಪ ಪೋನಗ ಅರೆಪಿ ಬಾರೆಗಳ ಕರೆಪಿ ಕಂಜಿಗಳ ತೊಡಗುವೆ ಒಂದು ದಾದ ಚೋದ್ಯ ಬನ್ಪೇರು ಅಲೆವೋರಿ ಪಂಚಾಂಗ ಬಲ್ಯಾಯ ಬಲಿ ಮೇಡು ತೂನಾಗ ಊರುನು ಸಮಿತಿ ಮಲ್ಪುನ ದೈವಲ ಕೊಡಮಂದಾಯಲ ಧರ್ಮ ದೈವಲ ಬೈದುಂಡು ಅವೇನು ನಂಬೋಡು ಬಂತೇರು ತೂರಿಂದೇ ಗೊತ್ತು ತ್ಯಾಂಪ ಶೆಟ್ರನ್ಲೆ ಪುಡಾವೇರು ಸ್ಥಾನ ಗಡಿಗಲ್ಲು ಪಾಡಾವೇರು ಸ್ಥಾನಮಾನ ಕಟ್ಟಾವೇರು ದೈವನು ನಂಬುವೇರು ದೈವನ್ನ ಕೊಡಮಂದಾಯನ್ನ ನಂಬುವೇರು ಅವಳು ಧರ್ಮ ದೈವನ ಪುದರಾಪನೆ ಅವಳು ಬತ್ತದು ಕೆಸರುಗಲ್ಲು ಪಾಡ್ನಾಗ ನಮ್ಮ ತುರಿಂಜ ತ್ಯಾಂಬಶೆಟ್ಟಿಯಲ್ಲಿ ಉದಿಪುರ್ದು ಅಸ್ತಮವರೆ ಮುಟ್ಟವು ವಿಶ್ವಕ್ಕೆ ವೈದ್ಯನಾಥ ಆದ ಮೆರಲ ಪಂಡದು ಸತ್ಯದ ಉಗ್ಗಿಯಲಿಗೆ ಪಾಡ್ನು ವಿಷತಕಲ್ಲು ಪಾಡ್ನು ಈ ಧರ್ಮದೈವ ಆದ ಮೇರೆಲ ಐದು ಒಕ್ಕ ಕೊಡಮಂದಾಗಿ ಘಟದ ಬರಿ ಹಿಡಿದು ಬರ್ತೀನಿ ಸಮುದ್ರದ ಪುಡೆ ಮುಟ್ಟದ ವಿಶ್ವನು ಅಮೃತ ಮಲ್ಪನ ಶಕ್ತಿ ಆಯ್ನಿಟ್ಟ ಹತ್ರ ಈ ಧರ್ಮದೈವ ಐದು ಒಕ್ಕ ರಾಜ್ಯೋಗ ಜಪ್ಪನು ತಿಬಾರ ಗುತ್ತು ಮಠತ್ತ ಗುಡ್ಡೆ ಮಠತ್ತ ಗುಡ್ಡೆ ಎರ್ಮಳಾಯನ ಜಾರತೆ ಪುತ್ತಾರ್ಧ ಮೆಚ್ಚಿಗೆ ಮಠತ್ತ ಗುಡ್ಡೆಗೆ ರಾಜ್ಯೋಜ ಅತೆ ತಿಬಾರ ಗುತ್ತುರ್ದು ಪತ್ತದಿ ಬಣ ಕೈ ಬೋಪನೆ ಮಠದ ಗುಡ್ಡೆಡ ಕೈಬೂರು ಪಾಣೆ ನಿಲೆಪನೆ ಕುತ್ತಿಗರ್ಪಾದು ಕುಲನಿಗೆ ಪಾದು ಚಂಕೋಡು ಗಡದ ಚೌಲೋಡು ಬೇಪಾದು ಅವಳು ಸಾನಂಗರ ಮನೆ ಕಟ್ಟದು ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ತಿಬಾರ ತಿಬಾರ ಸ್ಥಾನಡು ಮಠತ್ತ ಗುಟ್ಟೆಡು ದೈವ ಉಳ್ಳಾಯ ಕೂಡ ಬಂದಾಗ ಆಪನ ಚಿತ್ತನ ಮೆಚ್ಚಿ ಅಲ್ತರ್ದು ತಿಬಾರದು ಒಂಜಿ ಪೆರ್ಮುದೆ ಪೋತಿನ ಕತೆ ಉಂಡು. ಬೊಕ್ಕ ಒಂಜಿ ಪಡ್ಡೆದರಾಗಿ ಎಂಕಲ್ನ ಇಲ್ಲಡೆ ಬೈದಿನ ಕತೆ. ಪೆರ್ಮುದೆ ಜೇರ್ನೆಲ್ಲಡೆ ಪೆರ್ಮುದೆ ಅವು ಇತ್ತೇವೆ ಆ M R P ಎಲ್ಗೆ ಪೋದು ಅವು ಇತ್ತೆ ಪೆರ್ಮುದೆ ಬೇತೆ ಜಾಗ ಕೊಡ್ತೀರ ವಾ ಸಮುದಾಯದ ಅವು ಶೆಟ್ಟರ್ನ ಕನ್ನಡ ಬಂಟ ಸಮುದಾಯದ ಈಗ ಅವಳು ಪಾಲೆದ ಪಾಲೆದಡಿ ಪನ್ಪಿನ ಜಾಗ, ಪಾಲೆದ ಮರ ಸುತ್ತಲ ಇಟ್ಟು ಅವು ಪಾಲೆದ ಒಂದು ಯಾನಡೆ ಪೋದುತ್ತೆ ಅವಲ್ತ ಸ್ಥಾನಮಾನ ದೆಪ್ಪೋಡು ದುಂಬು ಭಾರಿ ವರ್ಷೋಡು ದುಂಬು ಇತ್ತೆ ಅವು ಬೇತೆ ಕಡೆಗೆ ಸ್ಥಳಾಂತರ ಆತ. ಅವಳು ಇತ್ತ ಸ್ಥಳಾಂತರ ಆದಲ್ಲ ಅವಳು ಇಂಥ ಕಾಲೋಡು ಭಾರಿ ಲಾಯ್ಕಡು ವಿಜೃಂಭಣೆಡು ಸೇವೆ ನೇಮ ಇತ್ತೆ ಅವುಲ್ಲ ಇರೆಗೆ ಪಾಲೆದ ಮರ ತವಲ್ಬೋದು ದಿನ ಉಳ್ಳಾಯಿ ಧರ್ಮದೈವ ಪೋದು ಕೊನೆ ಬರ್ತೇವೆ. ಈರ್ನ ತೆನ್ನಯ ಪೂಜಾರ್ನ ಬೇರಿ ಬತ್ತೊಂದು ನೇಲಿಲ್ಲಡ್ಲ ಪಾಲದ ಮರಟೇ ಬತ್ತದು, ಮರ ತಲ್ಪನೆ ಬತ್ತದು, ದೈವ ಕೊನೆ ಹೊಡ್ದು. ಈ ರಡ್ಡ ದೃಷ್ಟಾಂತಳು ನಂಗೆ ಧರ್ಮ ದೈವ ಬೈದಿನಂದು, ಅಕ್ಲ ಆರಾಧನೆ ಅಪನಂದು, ಐತೊಟ್ಟಿಗೆ ಕೂಚಿ ನಂಗೆ ಬೊಕ್ಕ ಇರೆಗೆ ಗಂಟೆ ಅವು ತಿಕ್ಕೆನಂಚಿತ್ತನ ನಿದರ್ಶನ ಅಂದು. ಒಟ್ಟು ನಂಗೆ ಆ ಪೂರ ಸಾಕ್ಷ್ಯಾಧಾರದೊಟ್ಟಿಗೆ ದೈವ ಶಕುನ ತೊಜಿಪಾದೆ ತನ್ನ ಆರಾಧನೆ ನೆಲ್ಲೆಲ್ಲಡೆ ಅವು ಪಡೆಯೊಂದು ಬೈದನು. ಇತ್ತೆ ನಮಕ್ ಮೋನಣ್ಣ ಧರ್ಮದೈವಳ್ನ ಆರಾಧನೆ, ಕೊಡಮಂದಾಯನ ಆರಾಧನೆ ಹೆಚ್ಚಾದ ನಂಗೆ ಬರ್ಪಿನದಾದ ಕೆಂಡ ಜೈನ ಸಮುದಾಯದ ಬಂಟ ಸಮುದಾಯದ ಇತಿಹಾಸ ನಂಗೆ ಕಿಪ್ಪುಂಡು. ಅಪಗ ನಮ್ಮವುಲು ಒಂದು ಸಾರ ಬಿರುಟು ಒಂಜಿ ಪ್ರಥಮ ಅವು ಆ ರೀತಿ ನಮಕ್ ಪ್ರಥಮ ಅಂತ ಪಂಡ ನಮ್ಮ ಎನ್ನುನು ದೈವಲು ಜಾತಿ ತೂದು ಪೋಪ ಅಂದ ಅಂದ ಅವು ಸಂಪೂರ್ಣ ಅವು ಸುಳ್ಳು ಸುಳ್ಳು. ದೈವಲೆಗೆ ಬೋಡಾಯಿನಿ ಐತ ಮಿತ್ತದ ಮೋಕೆ ಭಕ್ತಿಲತ್ ಯಾನ್ ಭಕ್ತಿಯಿಂದಲ ಮನ್ಪಿಚು ಮೋಕೆ ಬೋಡಾಯಿನಿ. ನಮ್ಮ ಐತ ಒಂಜಿ ವಾ ಕೆಲಸ ಮಲ್ಪುಂಡಲ್ಲ ಮೋಕೆಡು ಮಲ್ತಂಡನೇ ಪ್ರತಿಫಲ ನಂಗೆ ಆಯ್ತ ಪ್ರತಿಫಲ ಆಸೆ ಮಲ್ತದ ಮಲ್ತನಂದ ಅವು ಸರಿಯಾದ ಅಂಚ ಅದು ಇತ್ತೆ ಎಂಕಲ್ನ ಇಲ್ಲಡ್ಲು ಉಂಡು, ಬೇತೆ ಜಾತಿ ತಕಲ್ನವಲ್ಲ ಉಂಡು, ಬಂಟ ಸಮುದಾಯಡ್ಲು ಉಂಡು, ಜೈನೇರ್ನವಳು ಉಂಡು, ಬ್ರಾಣೇರ್ನವಳು ಉಂಡು, ಮಾತ ಕಡೆಟ್ಲು ಉಂಡು. ಐಕ್ ಜಾತಿ ಪ್ರಾಮುಖ್ಯ ಅಂದು ಯಾನ್ ಒಪ್ಪಿಂಚೆ. ಬೊಕ್ಕ ಐಕ್ ಮಾತ ಜನಾಂಗದ ಸೇವೆಲ್ಲ ಉಂಡು. ಇತ್ತೆ ಪಡ್ಯಾರ ಬೆಟ್ಟುಡು ಆತು ಮಲ್ಲ ಉತ್ಸವ ಆಪುಂಡು ಮಾತಲಂದು ಅವಳು ನಿರ್ದಿಷ್ಟ ಜಾತಿದಕುಲು ನಿರ್ದಿಷ್ಟ ಕೆಲಸ ಮಲ್ಪುನ ಒಂಜಿ ಕಟ್ಟುಪಾಡು ಮಾತೆಲ್ಲ ಸೇರ್ದು ಮಲ್ಪುನ. ಒಂಜಿ ರಾಜ್ಯದ ದೈವಂದ ಇವತ್ತಿಗೆ ಐಟ್ 14 ವರ್ಗ ಉಂಟು, ವರ್ಗ ಸೇರೋಡೆ ಆ ಮಾತ ಒಂಜಿ ನುಡಿಗಟ್ಟು ತೋಳು ಬಾಡ್ನ ಹಿಡ್ದು ಬತ್ತೇನು ನೂಲು ಬಾಡ್ನ ಅವರೇ ಮುಟ್ಟದಕ್ಕಲ್ಲ ಆಯ್ತ ಚಾಕಿರಿ ಉಂಟು ಅಂಚ ಪ್ರತಿಯೊರಿಗೆ ಆಯಾಯ ಚಾಕಿರಿದ ವಿಭಾಗ ಉಂಟು ಅಕ್ಕಲು ಕೆಲಸ ಮಲ್ಪ ರಾಜ್ಯದ ದೈವದ ಕ್ರಮ ಅಂಚ ಅಂಚ ಅವೇ ಕ್ರಮ ನಿಖಲ್ ನಾವಲ್ ಉಂಟು. ಅಂದ್ ಎಂಕಲ್ ನಾವಲು ಎಂಕಲ ಕುಟುಂಬದ ಅಂಡಲ್ಲ ಎಂಕುಲು ಆ ಕೆಲಸಲೇನು ಆ ಸಮುದಾಯದ ಕಡೆ ಮಲ್ಪೋಡೆ ಅಪ್ಪಲು ಜೀಟಿಗೆ ಪತ್ತೊಡಂಡಲ ಈಗ ಆ ಸಮುದಾಯ ಅವೇ ಸಮುದಾಯ ಬೊಕ್ಕ ಬ್ರಹ್ಮಕಲಶ ಮಲ್ಪೊಡಂಡಲ ಒಂಜಿ ಸಮುದಾಯ ಉಂಡು ಅಂದ್ ಪ್ರಾಣಿರಾವು ಅಂದ್ ಮಧುಬನ್ ಪುಂಡಲ ಒಂಜಿ ಸಮುದಾಯ ಬೋಡು, ವಾದ್ಯ ಮಲ್ಪುನಕುಲ್ಲ ಒಂಜಿ ಸಮುದಾಯ ಇತ್ತೆ ವಾದ್ಯ ಬೇತೆ ಜಾತಿದಕುಲ್ಲ ಮಲ್ಪಿ ಅಂಡ ಲೆಪ್ಪುನು ಸೇರಿಗಾರಂದೇ ಲೆಪ್ಪು ಅಂಚ ಮಾತ ದೈವದ ಕಟ್ಲೆಡ ಅವತ್ತಂದೆ ನಮಕ್ ಉಳ್ಳಾಯೇ ಬೊಕ್ಕ ಧರ್ಮದೈವ ಅಕುಲು ಚಕ್ರವರ್ತಿ ಧರ್ಮದೈವ ರಾಜನ್ ದೈವ ಐಕು ಬಡಪನ ಸಕಲ ಬಿರ್ದಾವಳಿಲ ಬೋಡೆ ಬೋಡೆ ಅವು ಆ ಪೂರ ಬಿರ್ದಾವಳಿ ನಮ್ಮವಳು ಪೂರ ಬಿರ್ದಾವಳಿ ಉಂಟು ಅಂದ್ ಇತ್ತೆ ಕೊಡಮಂದಾಯ ಮೂಲೋಡು ಪಂಡ ಪೆರಿಂಜೋಡು ಕೊಡಮಂದಾಯ ಜಂತ್ರಿಮಲ ಬಾಕ್ಯಾರ್ಡು ಪಡ್ಯಾರ ಬೂಡು ಪಡ್ಯಾರ ಪಡ್ಯೋಡಿ ಗುತ್ತುಡು ನೆಲೆ ಆಪಿದ್ ಆದು ಪಡ್ಯಾರ ಬೆಟ್ಟೋಡು ನೆಲೆ ಆನಾಗ ಅಡ್ಡಗೋಡೆ ಪೆಡಂಗಲ್ಲು ಓಮಂದ ಕೊಟ್ಯ ಅಗಲಂದ ಬಲಸುಗು 14 ಕೋಲ್ದ ಸ್ಥಾನಮಾನ ನಿರ್ಮಾಣ ಮಲ್ತೇರು. ಸ್ಥಾನಮಾನ ನಿರ್ಮಾಣ ಮಲ್ತದು ನನ ದೈವವಲು ನೆಲೆ ಆಪಿನ ಪೊರ್ತುಡು ಪಕ್ಕಿ ನಿರ್ಶಾನದ ಬಲಿ, ಗೆಂಡ ಅಡ್ಡಣದ ಬಲಿ, ಬಾಲಚವಲದ ಬಲಿ, ಕೊಂಬು ತಂಬಡದ ಬಲಿ, ಕುಲ್ಲರ ಕುಲ್ಲರ ಪಿಲಿ, ಪತ್ತರೆ ಪಿಲಿ, ಆನ್ಯ ಪಲಕ್ಕಿದ ಬಲಿ, ಹೇಜ್ಜೋಗು ಪಿಲಿನ ಪತ್ತದು ಒಂದು ಕಟ್ಲೆ ಕೊಡಮಂದಾಯನ. ಆ ಕಟ್ಲೆ ಸಾಮಾನ್ಯವಾದ ಇತ್ತೆ ಪಡ್ಯಾರ ಬಿಟ್ಟುಡೋ ಭಾರಿ ಕ್ರಮೊಟ್ಟು ನಡಪುಂಡು, ಬೇತೆ ಕಡೆಟ್ಲ ನಡಪುಂಡು ಆಂಡ ಆಲ್ತಾರು ನಡಪುಂಡು ನಂಚಿನ ಕಟ್ಟುನಿಟ್ಟು ಬೇತೆ ಕಡೆಟ್ ಯಾನ್ ಈತ್ ಕಡೆ ತಿರುಗಿನ ಅವು ಕಟ್ಟುಗೊಂಜಿ ಒಂಜಿ ಚೂರ್ಲ ಅಂತಾರ ಒಂಜಿ ಚೂರ್ಲ ಐಟ ಆರು ರಾಜ್ಯ ಆಪಿನೇ ಹೆಚ್ಚು ಅವು ಮಾತ ಕ್ರಮ ಪ್ರಕಾರ ಆದು ಆರು ಹೆಚ್ಚಿಲ್ಲ ಮಲ್ಪುಜೇರು ಕಮ್ಮಿಲ್ಲ ಮಲ್ಪುಜೇರು. ಅವೊಂಜಿ ಕೊಡಮಂದಾಯನ ಒಂಜಿ ಕಟ್ಟುನಿಟ್ಟಿನ ಆರು ಪಾಲಿಸವೇರು ಅವೇ ಇನಿಕ್ ಆಧಾರಲ್ಲ ಮಾರ್ಗದರ್ಶನ ಅಲ್ಲ ಮಾತಾಡಲ್ಲ ಎಂಕಲೆಗೆ ಸಾಧ್ಯ ಆಯ್ನಾತ್ ಎಂಗುಲ ಆ ಕಟ್ಟುನಿಟ್ಟಿನ ಮಲ್ತು ನೆಟ್ಟ ಹತ್ರ ಅದು ಎಂಕಲೆಗೆ ಈತ ಪೂರ ಸಾನ್ನಿಧ್ಯ ಬತ್ತನ ಸಾಧ್ಯ ಎಂಕ ಅವೊಂಜಿ ನಂಬಿಕೆ ಇಜ್ಜಿಂದಂಡ ಖಾಲಿ ಒಂಜಿ ನೇಲೆಲ್ಲ ಬಣಪನವು ಒಂಜಿ ಬಿಲ್ಲವ ಸಮುದಾಯದ ಒಂಜಿ ಕುಟುಂಬ ಅಂದ್ ಅಂದ್ ಒಂಜಿ ಕುಟುಂಬ ಈ ಕುಟುಂಬಡು ಇತ್ತೆ ಯಾನು ತೂಪನೆ ಬಂಡಿ ಉಂಡು ಬೊಳ್ಳಿ ಬಂಗಾರುಂಡು ಬೋಡ್ತಿನ ವ್ಯವಸ್ಥೆಲು ಓ ರಾಜನ್ ದೈವಗಂಚಿನ ಸಕಲ ಬಿರ್ದಾವಳಿನ ಪೂರ ಉಂಡು ಆತ ಮಾತ್ರ ತಂದೆ ಇನಿ ಅಡೆ ಬರ್ಪುನಂಚಿತ್ತನ ಸಭೆ ಅದ್ಭುತವಾಯಿನಂಚಿತ್ತನ ಸಭೆ ಬೊಕ್ಕ ವೈಭವದ ಉತ್ಸವ ಒಂದು ಒಂಜಿ ಕುಟುಂಬದ್ದು ಮಲ್ಪೆರೆ ಸಾಧ್ಯತೆ ಇತ್ತಿನವತ್ತು ದೈವಾನುಗ್ರಹ ದಾಂತೆ ಬೊಂಡ ದೈವಾನುಗ್ರಹ ಬೊಕ್ಕದ ಕಾಲ ಸಾಕಾರಲ್ಲ ಅವು ನಿಕುಲು ಆ ಒಂಜಿ ಪರಿಪೂರ್ಣವಾದ ಆ ಸತ್ಯ ಚಿತ್ತುಳವಲು ವಾಲಗ ಆಯ್ನಡ್ದಾವರನೆ ನಿಕ್ಕಲ್ನ ಕೈಟ್ ಆ ನೇಲೆಲ್ಲದ ಕುಟುಂಬದಕ್ಕಲ್ನ ಕೈಟ್ ಆತ ಪೊರ್ಲುದ ಸೇವೆ ಅವೇನು ಆ ಸತ್ಯಲು ಮಲ್ಪಾದೆ ತೊಂಡ ಸಾಧ್ಯ ಆತ ಒಂಜಿ ವೇಳ ಸಾನ್ನಿಧ್ಯ ದೈವಳ ದಾಂತೆ ಹೋತುಂಡ ಅವು ಆತ ಬೆಳವಣಿಗೆ ಆಯರೆ ಸಾಧ್ಯನೇ ಇಚ್ಛೆ ಬೊಕ್ಕ ಎಂಗಲ್ನ ಇತ್ತ ಗಡಿಪತಿನಾರ ಅನ್ನೆ ಬಾರಿ ಒಂಜಿ ಮುತುವರ್ಜಿಟಿ ಅವು ಸಂತೋಷ ಎಂಗಲಿಗೆ ದುಂಬುದಕುಲ್ಲ ಮಲ್ದೇರು ಅಕಲ್ನ ತಿಳುವಳಿಕೆಡಿ ಏತುಂಡು ಆತ ಮಲ್ದೇರು ಅಕುಲ್ದೆಲ್ಲ ಕಮ್ಮಿ ಮಲ್ದೇರು ಅನ್ಪಿನ ಅಪಗ ಇತ್ತಿನ ವ್ಯವಸ್ಥೆಗೆಲ್ಲ ಅಕಲ್ನ ತಿಳುವಳಿಕೆ ಎಲ್ಲ ಮಲ್ದೇರು ಅಂಡ ಇತ್ತೆದ ಒಂಜಿ ಎಂಕಲ್ನ ತಿಳುವಳಿಕೆಡಿ ಯಾನ್ ಒಂಜಿ ನಾಲ್ಕು ಕಡೆಗೆ ಸುತ್ತಿ ನೆಟ್ಟತರ ಅದು ಎಂಕಲ್ನ ದೈವದ ವಿಚಾರೋಡು ತಿಳುವಳಿಕೆ ಮಲ್ಲ ಮಲ್ಲ ಬಂಡ ಎಂಗುಲು ಆಯ್ತ ದಾಂತಿನೇನು ತಿಳುವಳಿಕೆ ಮಲ್ತ ಆ ತಿಳುವಳಿಕೆಯನ್ನು ಎಂಕಲ್ಡ ಸಾಧ್ಯ ಇತ್ತಿನಾತ್ ಮಾತಾ ವಿಷಯನ ಎಂಕಲು ಮಲ್ತೊಂದು ಬೈದ ಸಾಕಾರ ಮಾತೇರ್ನಲ್ಲ ಎಂಕಲ ಕುಟುಂಬದ ಇತ್ತ ಕೇಶವ ಪೂಜಾರ್ಲು ಇನಿ ಬಾರಿ ಅದ್ಭುತವಾಯಿನಂಚಿತ್ತನ ಜ್ಞಾನಿ ಇತ್ತ ಯಾನೆ ಯಾನೇ ಖುದ್ದು ತೂತನ ನಮ್ಮ ಅನುಭವ ಆರು ಜ್ಯೋತಿಷ್ಶಾಸ್ತ್ರದ ಬಗ್ಗೆಟ್ಲ ಅಗಾಧವಾಯಿನಂಚಿತ್ತಿನ ಪಾಂಡಿತ್ಯ ಆರು ಪಡೆತಿನಾರು ಅಧ್ಯಯನ ಮಂತದು ಪಾಂಡಿತ್ಯ ಪಡೆತನಾರು ಬೊಕ್ಕ ದೈವಲ್ಯದ ಬಗ್ಗೆಟ್ಲ ಬೊಕ್ಕ ಸಾಮಾಜಿಕ ನ್ಯಾಯದ ಬಗ್ಗೆಟ್ಲ ಅಪರಿಮಿತವಾಯಿನ ಚಿತ್ತನ ಜ್ಞಾನ ಆತ ಮಾತ್ರ ತಂದೆ ಒಂಜಿ ದೈವದ ಕೋಡಿಯಡಿಟ್ಟು ದೈವದ ಧೂಪದ ಬಟ್ಟಲ ಪತ್ತನ ಏನಂಚ ಅನ್ಪನೆ ಚಾಕಿರಿದಾರ ಬಂಡ ಧೂಪದ ಬಟ್ಟಲ ಪತ್ತು ನಕುಲು ಎಂಚ ಇಪ್ಪೊಡು ಕೇಶವ ಪೂಜಾರಿಡ ಕಲ್ಪೊಡು ಮಾದರಿ ಮಾದರಿ ಆರ್ಡ ಕಲ್ಪೊಡು ಆಕಲ ನಿಷ್ಠೆ ಎಂಚ ಆಕಲ್ನ ಪಾತೆರ ಕತೆ ಎಂಚ ರಾಜ್ಯದ ಗಲಟೆ ತೀರ್ಮಾನ ಎಂಚ ದೈವಡ ಅರಿಕೆ ಎಂಚ ಒಂದು ಪೂರ ಕೇಶವ ಪೂಜಾರ್ಲನೆ ಆರೊಂಜಿ ಮಾದರಿ ಆರು ಮಾದರಿ ಆರೇನು ತೂದು ಕಲ್ಪೊಡು ಒಂದು ಯಾನ ದಾಯ ಬಂಡ ನಮ್ಮ ಸ್ಪಷ್ಟ ತೂತು ನಮ್ಮ ಇಂಚ ಇತ್ತಿನ ಸಂದರ್ಭಡು ಅಕೇರಿದೊಂಜಿ ಪ್ರಶ್ನೆ ನಮ್ಮ ಸಮಯ ಮುಗಿಂಡು ಅಕೇರಿದೊಂಜಿ ಪ್ರಶ್ನೆ ದಾದಂಡ ಇನಿ ಉಳ್ಳಾಯೆ ಕೊಡಮಂದಾಯೆ ನಮ್ಮವಳು ಜುಮಾದಿ ಬಂಟೆ ಈ ಸಾನ್ನಿಧ್ಯ ಮೈಸಂದಾಯೆ ಈ ರಾಜನ್ ದೈವದ ಸಾನ್ನಿಧ್ಯ ಉಂಟು ಐತೊಟ್ಟಿಗೆ ನಮ್ಮವಳು ಮರಳು ಜುಮಾದಿ ಬಂಟೆ ಅತನ ಇನ್ನಿತರ ಓಪುರ ದೈವಳುಲ್ಲ ಇತ್ತ ಉಳ್ಳಾಯೆ ಕೊಡಮಂದಾಯ ಎಂಗೆಲ್ಲ ಒಂಜಿ ದೈವಸ್ಥಾನ ಇತ್ತ ಸದ್ಯದ ಪರಿಸ್ಥಿತಿ ಉಂಡು ಪೋಯಿನ ವರ್ಷೋಡು ಪೂರ ಅವು ಪೂರ ಈ ದೈವಲ್ಲ ಒಂಜೇ ಸಾನೋಡಿತ್ತು ಸಾನೋಡಿತ್ತು ಎಂಗಲ್ಲ ವಿಮರ್ಶೆಡು ಪೂರ ಅವು ಬೇತೆ ಬೇತೆ ಆವೋಡು ಕೊಡಮಂದಾಯನ ಸಾನ್ನಿಧ್ಯ ಬೇತೆನೆ ಒಪ್ಪೋಡು ಪನ್ಪಿನ ವಿಷಯ ತೋಜಿಂದು ಆ ಪ್ರಕಾರವಾದ ಎಂಕಲೆಗೆ ಅವು ಮೊನ್ನೆ ಮಲ್ಪರೆಲ್ಲ ಸಾಧ್ಯ ಅಂಡು ಅಂಚ ಅದು ಒಂಜಿ ಸಾನೋಡು ಕೊಡಮಂದಾಯಲ ಉಲ್ಲಾಯಲ ಅಂಡ ಬೊಕ್ಕೊಂಜಿ ಸಾನೋಡು ಮೈಸಂದಾಯೆ ಸರಳ ಜುಮಾದಿ ಬಂಟೆ ಬೊಕ್ಕ ಮರಳು ಜುಮಾದಿ ಮರಳು ಜುಮಾದಿ ಬಂಟೆ ಅವು ಒಂಜಿ ಸಾನೋಡು ಅಂಡು ಎಂಕಲ್ಲ ನೇಲ ಇಲ್ಲದ ಚಾವಡಿಡು ಸತ್ಯದೇವತೆ ಅಣ್ಣಪ್ಪಂಜಿರ್ಲಿ ವರ್ಣಾರ ಪಂಜಿರ್ಲಿ ಉಂಡು ಬೊಕ್ಕ ಅಗೇಲು ಪಾಡ್ನ ಒಂಜಿ ಇಲ್ಲ ಉಂಡು ಎಂಕಲ್ಲ ಹಿರಿಯರಿಗೆ ಅಗೇಲು ಪಾಡ್ನ ಅವಳು ವರ್ತೆ ಪಂಜಿರ್ಲಿ ಉಂಡು ಪಿದ ಹಿಡ್ದು ಚೌಂಡಿ ಬೊಕ್ಕ ಬೈಕಾಡ್ದಿ ಉಂಡು ಎಂಕಲ್ಲ ಗುಡ್ಡೇಡು ರಾವು ಗುಳಿಗೆ ಚೌಂಡಿ ಉಂದು ಪೂರ ಉಂಡು ಶಕ್ತಿಲು ಅಂಚ ಅದು ಮಾತ ನಾಲ್ ಸುತ್ತೋಡ್ಲ ಎಂಕಲ್ಲ ಇತ್ತೆ ಒಂಜಿ ಸಾನ್ನಿಧ್ಯರು ನಲ್ಲ ಒಂಚೂರು ಬೇಲೆಲು ಉಂಡು ಆವರೆ ಉಂಡು ಅಂಡ ಸದ್ಯದ ಮಟ್ಟಿಗೆ ಒಂಜಿ ತೂಪಿನ ಕಲೆಗೆ ಎಂಕಲೆಗೆಲ್ಲ ಒಂಜಿ ಈತ್ ಪೂರ ಆಂಡ್ ಎಂಕಲ್ಲ ಪೊರ್ತುಡು ಆಂದ ಒಂಜಿ ಸಮಾಧಾನ ದೈವಲ ಚಿತ್ತೋಗ ಒಂಜಿ ಸರಿಯಾಪಿನಂಚ ನಡತೊಂದುಲ್ಲ ಎಂಕಲು ಪನ್ಪಿನಲ್ಲ ಒಂಜಿ ತೃಪ್ತಿ. ಇಂಕ ಕೆಲವು ಕಡೆ ಮೋನಣ್ಣ ನಮಕ್ ಧರ್ಮ ದೈವಳು ಕೆಲವು ಕಡೆ ಅಪ್ಪನೆ ಕೊರ್ಪೇರು, ಅಪ್ಪನೆ ಕೊರ್ನಗ ನಮ್ಮಲ್ಪನಕ ಒಂದು ಬೋಡ ಇಂಚಿತ್ತನಗಳ ಸಂಶಯಾತ್ಮಕವಾದ ಬರ್ತದೆ. ನಮ್ಮ ಕೆಲವು ಜನ ಪನ್ಪನ ಇಪ್ಪು ಅವು ಬೋಡ, ಈ ದೈವದ ಆರಾಧನೆ ಬೋಡ, ನಾನೊಂಜಿ ದೈವದ ಆರಾಧನೆ ಬೋಡ, ಬಂಡಿ ಬೋಡ, ನಾನೊಂಜಿ ಬೋಡ ಅಂದ ಪಣಪನ ಚಿತ್ತನ ವಿಚಾರ ಬರ್ಪನು. ಅಪ್ಪಗ ಆ ಇಂಚಿತ್ತನ ಈತು ವಿಸ್ತಾರವಾದ ಬನ್ನಗ ಉಳ್ಳಾಯಡು ಧರ್ಮದೈವಡು ಬೆತ್ತ ವಿಸ್ತಾರವಾದ ಬನ್ನಗ ಇಂಚಿತ್ತಿನ ಅನುಭವಲು ಅನಿಸಿಕೆಯಲ್ಲಿ ನಿಕ್ಲೆ ಬೈತಿಜ. ಐಕೆ ಯಾನ ಎಕಡೋರು ಒಂಜಿ ವಿಷಯ ಪಂಡೆ ನಮ್ಮ ಹೂವೇ ಶಕ್ತಿಲೇನು ನಾವಡು ನಮ್ಮ ಮೋಕೆ ಮಲ್ಪೋಡು ಭಕ್ತಿ ನಮ್ಮ ಮಲ್ಪರ ಸಾಧ್ಯ. ಭಕ್ತಿದ ಅಳತೆ ಭಕ್ತಿದ ಅಳತೆ ಗೊತ್ತು, ಭಕ್ತಿದ ಪರಿಧಿ. ಯಾನು ಭಕ್ತಿ ಮಲ್ಪೆ ಅಂದ್ ಬಂಡ ಯಾನು ಪಂಡು ನೋಡಾತೆ ಯಾನು ಭಕ್ತಿ ಮಲ್ಪೆ ಅಂದ್ ಗೊತ್ತಿಪ್ಪುನ ಧರ್ಮದೈವಗ ಮಾತ್ರ ಅತ್ತ ಹಿರಿಯಗಳ ಗೊತ್ತಿಜಿ ಬೊಕ್ಕರೆಗಳ ಗೊತ್ತಿ. ಅದು ಭಕ್ತಿದ ಪರಿಧಿ ಉಂಡತಿ ಅವು ಭಾರಿ ವಿಸ್ತಾರ ವಿಸ್ತಾರ, ಅವೇನು ನಮ್ಮ ಮುಟ್ಟರೆ ಆಪುಜಿ. ಆಂಡ ಮೋಕೆದ ಪರಿಧಿ ನಮ್ಮ ತಾ ಅಪ್ಪೆ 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 ನಮ್ಮ ಮೋಕೆ ಮಲ್ಪುನೇ ಮಲ್ಲ ವಿಷಯ. ಅವೇ ಆ ಪ್ರಕಾರ ಮೋಕೆ ಮಲ್ತಂಡ ನಂಗೆ ನೆಕ್ ಪೂರ ಸೊಲ್ಯೂಷನ್ ತಿಕ್ಕು. ಇತ್ತೆ ಅಕೇರಿದೊಂಜಿ ಪ್ರಶ್ನೆ ದಾದಕೆಂಡ ಇನಿತ ದಿನ ಈರೊಂಜಿ ಜಿ ನೆಟ್ವರ್ಕ್ ಒಂಜಿ ಇಂಜಿನಿಯರ್ ಆದಿತ್ತೊಂದು ಈರ್ನ ಯಜಮಾನ್ದಿಲ್ಲ ಇಂಜಿನಿಯರ್ ಈರ್ನ ರಡ್ಡ್ ಜೋಕುಲ್ಲ ಇಂಜಿನಿಯರ್ ಉನ್ನತವಾಯಿನ ಸ್ಥಾನ ಸರಳವಾಯಿನಂಚಿತ್ತಿನ ಸುಸಂಸ್ಕೃತವಾಯಿನಂಚಿತ್ತಿನ ಬದುಕು ಕಟ್ಟದು ಈತಿಯಾನ ಪೋತೆಂದಂಡ ಎಂಕಲ್ನ ಧರ್ಮದೈವನ ಅನುಗ್ರಹದಾವರ ಪಣಪನಂಚಿತ್ತಿನ ಒಂಜಿ ವಿಶಾಲವಾಯಿನಂಚಿತ್ತಿನ ಮನಸ್ಸು ದೈವ ಆರಾಧಕೆರೆಗೆ ಒಂಜಿ ಚುಟುಕುಟು ವಾ ರೀತಿ ನಮ್ಮ ಆರಾಧನೆ ಮಲ್ಪೊಡು ನಮ್ಮ ಎಂಚ ಅವೆ ನಡಪ ಒಂದು ಪೋಡು ಪ್ರಸ್ತುತ ಆ ಪರಿಸ್ಥಿತಿ ದೈವ ಆರಾಧನೆ ಅಜ ತಪ್ಪುನ ಪರಿಸ್ಥಿತಿ ಎಂಚ ಇಪ್ಪೊಡು ಪನ್ಪುನ ವೀರಬಹುದು. ನಮ್ಮ ಇಲ್ಲಡು ಅಥವಾ ನಮ್ಮ ಮನೆತನಡು ಒಂಜಿ ದೈವಲು ಬರಡುಂದಾಂಡ ಐಕ ಮನೆತನದ ಹಿನ್ನೆಲೆ ಎಪ್ಪುಂಡು. ಆ ಹಿನ್ನೆಲೆಯನ್ನು ನಮ್ಮ ದೈವಾರಾಧನೆ ಮಲ್ಪುನಿಟ್ಟಿಡ್ದು ದುಂಬು ಆ ಹಿನ್ನೆಲೆಯನ್ನು ಹೊರ್ತೊನ್ನ ಕರ್ತವ್ಯ ನಮ್ಮ. ನಮ್ಮ ಅಜ್ಜರ್ನಕುಲು ಸತ್ಯನಿಷ್ಠೆರಂದ ಆಯ್ಬೊಕ್ಕ ಆ ಪುದರ್ನ ನಮ್ಮ ಜಾಗಕ್ಕೆ ಹೊರ್ತು ನೋಡು. ಆಪಾಗ ದೈವ ದೇವರನ್ನೆಲ್ಲ ಅಲ್ಪ ಪರಿಸ್ಥಿತಿ ಸುಧಾರಣೆ ಆಪುಂಡು. ಅಂಚಾದ ನಮ್ಮ ಇಲ್ಲನ ಮದತು ಬಿಡ್ರೆ ಬಲ್ಲಿ, ನಮ್ಮ ಸಂಸ್ಕೃತಿನ ಮದತು ಬಿಡ್ರೆ ಬಲ್ಲಿ, ನಮ್ಮ ಬೊಕ್ಕೊಂಜಿ ವಿಚಾರ ಎಂಜಿನ ಬಂಡ ನಮ್ಮ ಎಂಚಿನ ಮಲ್ತೊಂದುಲ್ಲ ಐತ ನಂಗೆ ಆಳವಾಯಿನ ಜ್ಞಾನ ಬೋಡು ಜ್ಞಾನ ಬೋಡು ನಮ್ಮ ಇನಿ ಎಂಚಿನ ಮಲ್ಪುವ ದಾಯ ಮಲ್ಪುವ ಐತ ಬಗ್ಗೆ ಗೊತ್ತು ಬೋಡು ಗೊತ್ತು ಬೋಡು ತೆರಿಯಂದೆ ಇನಿ ನಮ್ಮ ಒಂಜಿ ದೈವ ನಂಬುದ ಹೂವೇನಂಡಲ್ಲ ಒಂಜಿ ಆ ದೈವ ಎಂಚಿನಂದೇ ನಂಗೆ ಗೊತ್ತು ಜಿಂದ ನಮ್ಮ ಎಂಚಿನ ಮಲ್ಪರ ಸಾಧ್ಯ ನಮ್ಮ ಅವೇನು ತೇರಿ ಫಸ್ಟ್ ನಮ್ಮ ದೈವ ಎಂಚಿನ ನಮ್ಮ ಪೂರ್ವಿಕರಿಗೆ ಅವು ಎಂಚ ಬತ್ತುಂಡು ಐಟಿಡ್ದು ನಂಗೆ ದಾದ ಆತುಂಡು ನನ್ನ ದಾದ ಆವರೆ ಸಾಧ್ಯ ಉಂಟು ಅವೇನು ಪೂರ ನಮ್ಮ ಮಲ್ಪೊಡುದು ನನ್ನ ಫಸ್ಟ್ ಆ ಸಾನ್ನಿಧ್ಯ ಡೆವಲಪ್ ನೆತ್ತ ಪೂರ್ವ ಅಪರವನ್ನು ತೆರಿದು ಒಂಜಿ ದೈವ ನಮ್ಮೊಂದನ್ನು ಸರಿಯಾದ ಐತ ಆಳವಾದ ನಮ್ಮ ಹಿರಿಯಾಕಲು ಆ ರೀತಿಯ ನಮ್ಮೊಂದು ಬೈದೇರು ದಾದಕ್ಕೆ ನಂಬುದೇರು ಆ ನಡತೊಂದು ನಂಬಿದ ಆಯ್ವು ಕಾಯಿನ ಚೆತ್ತನ ಒಂಜಿ ವಿಶೇಷತೆ ದಾದ ಬದಲಾವಣೆ ಪರಿವರ್ತನೆ ದಾದ ಒಂದಿನ ಪೂರ ಸರಿಯಾದ ತೆರೆದು ಕಟ್ಟಕ್ರಮ ಮೀರಂದಿನಲ್ಕ ದೈವನು ಭಕ್ತಿ ಮಲ್ಪು ನಿರ್ದಲ ಆಡಂಬರ ಮಲ್ಪು ನಿರ್ದಲ ದೈವನು ಪ್ರೀತಿ ಮಲ್ತದೆ ದೈವನು ಮೋಕೆ ಮಲ್ತದೆ ನಮ್ಮೊಂದು ಕೊಂಡ ದೈವನ ಅನುಗ್ರಹ ನಂಗೆ ಪರಿಪೂರ್ಣ ಇಪ್ಪುಂಡು ದೈವ ನಮ್ಮನ್ನು ಏತ್ ಎತ್ತರಲ ನಮ್ಮನ್ನು ಕೊಂಡು ಏತ್ ಎತ್ತರಗು ಪೋಯಂದಣ್ಲ ಊರುಗ ಅರಸುಂದಣ್ಲ ಅಪ್ಪೆಗೆ ಮಗಲೆಕನೆ ನಮ್ಮ ಇಪ್ಪುಡು ನಂಕಲ ಮನಸ್ಸು ಒಂಜಿ ಒಂಜಿ ಆತ್ಮವಿಶ್ವಾಸ ಎನ್ನ ಪಿರಾವಡೊಂಜಿ ಶಕ್ತಿ ಉಂಡು ಎನ್ನ ಪಿರಾವಡೊಂಜಿ ಧರ್ಮದೈವ ಉಂಡು ಅದು ಎರಡು ಕಾಪುಂಡು ಯಾನು the ಯಾನೊಂಜಿ ಎಡ್ಡೆ ಕೆಲಸ ಮಲ್ತೆಂದಾನೆ ನನ್ನ ಕಾಪುಂಡು. ಸೊಲ್ಮೇಲೆ ಮಾಡೋಣ ಭಾರಿ ಪೊರ್ಲುಡು ನಮ್ಮ ಬಾರಿ ವಿಶೇಷವಾದ ತಿಬಾರ ಸ್ಥಾನಡ್ದು ಧರ್ಮದೈವ ನಿಕಲ್ನ ಹಿರಿಯ ಆಕಲ್ನ ಬೆರಿ ಪತ್ತೊಂದು ಬತ್ತಿ ಇಡೆ ಕೊನೆ ಊರುನು ಅಖಿಲ ನಿಕಲ್ನ ಹಿರಿಯ ಆಕಲ್ನ ಕಾಲೋಡು ದಿಂಚಲ್ಲ ಭಾರಿ ಪೊರ್ಲುಡು ತೆನೆ ಪೂಜಾರನ ಕಾಲೋಡು ನಿಕಲ ಆರಾಧನೆ ಮಲ್ತೊಂಬೈತಾರೆ ಆಜಿನೂದು ವರ್ಷದ ಇತಿಹಾಸ ಇತ್ಯನಂಚಿತ್ತನ ನಿಖಲ ನೇಲಿಲ್ಲದ ಧರ್ಮದೈವದ ಬಗೆಟ್ಟು ಆರಾಧನೆದ ಬಗೆಟ್ಟು ಆತ ಮಾತ್ರದ ಆ ಧರ್ಮದೈವದ ಮೂಲ ಕಥೆದ ಬಗೆಟ್ಟು ಭಾರಿ ವಿಸ್ತೃತವಾದ ವಿಸ್ತಾರವಾದ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪಾಯರು ಸಮಸ್ತ ಎಂಕಲ್ನ ನಮ್ಮ ಟಿ ವಿದ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಸೀದ ಪ್ರಸಾರದ ಮುಖೇನ ತೂಪನಂಚಿತ್ತನ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಎಂಕಲ್ನ ಇಡೀ ನಮ್ಮ ಟಿ ವಿದ ಆ ಟೆಕ್ನಿಕಲ್ ತಂಡದ ವತಿರ್ದು ಇರಗೆ ಕೃತಜ್ಞತಾಪೂರ್ವಕವಾದ ಚಿತ್ತಿನ ಮಲ್ಲ ಸೊಲ್ಮೇಲಿನ ಎಂಕಲು ಸಂದಾಯಿತ ಮಾಡ್ತಂದಿಲ್ಲ. ನಿಕಲೆಲ್ಲ ಮಾತೆರೆಲ್ಲ ವೀಕ್ಷಕರಿಗೆಲ್ಲ ನಿಕಲ ತಾಂತ್ರಿಕ ವರ್ಗಗಳ ಮಾತೆರೆಗೆಲ್ಲ ಎಂಕಲ್ಲ ನಮಸ್ಕಾರ. ವೀಕ್ಷಕ ಬಂಧುಗಳೇ ಬರಿ ವಿಶೇಷವಾದ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣ್ಪನ ಚಿತ್ತನ ತರೆಬೆರವುದೊಟ್ಟಿಗೆ ನಂಗೆ ಮಾತೆರೆಗಿಲ ಒಂಜಿ ಉಡು ಉಡಲಡು ದೈವ ದೇವರನ್ನು ನಂಬೆರೆ ಒಂಜಿ ಮಾನಸಿಕವಾದ ಸ್ಥಿರ ಆಪುನಲ್ಕ ಬಾರಿ ಪೊರ್ಲುಡು ಅನುಕೂಲ ಮಲ್ತು ಕೊರ್ಪುನಂಚಿತ್ತಿನ ಆ ಒಂಜಿ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿನ ನಮ್ಮ ಬಳಕೆ ಮಲ್ಪುಗ ಪಣಪನಂಚಿತ್ತನ ಆಶಯದೊಟ್ಟಿಗೆ ಅಕ್ಕಲು ಕೊರ್ಪುನಂಚಿತ್ತಿನ ಈ ಒಂಜಿ ಸಂದೈತ ಮಲ್ಪುನಂಚಿತ್ತಿನ ಈ ಕಾರ್ಯಕ್ರಮ ಐತೊಟ್ಟಿಗೆ ಒತ್ತು ಪ್ರಾಯೋಜಕತ್ವಡು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲ್ ನಂಗೆ ಒತ್ತು ಪ್ರಾಯೋಜಕತ್ವ ಕೊಡ್ತೇರು ಮುಕುಲೆಲ್ಲ ಈ ಪೊರ್ತುಡು ನಮ್ಮ ನೆಂಪು ಮಲ್ತೊಂದು ನಿಕ್ಕುಲ್ಲ ಆ ನಮ್ಮ ಏರು ನಂಗೆ ಈ ಪೂರ ಅನುಕೂಲತೆಯನ್ನು ಕಲ್ಪಿಸದ್ದು ಕೊಡ್ತೇರ ಅಕಲ್ನ ನೆಂಪು ಮಾತ ವೀಕ್ಷಕ ಬಂಧುಗಳಿಗೆ ಇಪ್ಪಡೆ ಪಣಪನ ಸಂದೈತದೊಟ್ಟಿಗೆ ವಿಶೇಷವಾದ ಈ ಕಾರ್ಯಕ್ರಮ ನಿರಂತರವಾದ ತುವಂದಿಪ್ಪುಲೆ ನಮ್ಮ ಟಿವಿದ ಚಾವಡಿಡು ದೈವದ ಕೆಲ ಕಾರ್ಯಕ್ರಮ ಒಂದು ನಿಕ್ಕಲ್ನ ಬೇಡಿಕೆದ ಕಾರ್ಯಕ್ರಮ ನಿಕ್ಕಲ್ನ ಆಶೋತ್ತರದ ಕಾರ್ಯಕ್ರಮ ನಿಕ್ಕಲ ಆಕಾಂಕ್ಷೆದ ಕಾರ್ಯಕ್ರಮ ಇನ್ನಿತ ದಿನ ಈ ವಿಶೇಷವಾದ ಸಂದೈತ ಮಲ್ಪನಂಚಿತ್ತನ ದೈವದಗಲ ಕಾರ್ಯಕ್ರಮನ ಕಣ್ಣಾರೆ ತೂದು ಕೆಬಿಯಾರೆ ಕೇಂದ್ರ ನಂಗೆ ಆಶೀರ್ವಾದ ಮಲ್ಪನಂಚಿತ್ತನ ಮಾತ ವೀಕ್ಷಕ ಬಂಧುಗಳಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಡ್ಡ ದುಂಬು ನಿಗುಲು ನನದುಂಬುದ ದೈವದಗಲ ಕಾರ್ಯಕ್ರಮ ಆ ಕಲಟಿ ಏರಿಪ್ಪೇರು ಪಣಪನಂಚಿತ್ತನ ನಿರೀಕ್ಷೆಡಿಪ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನ್ನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೆ. ದೈವದ ಕಲಾ ಈ ಲೆಸ್ the Mamalla ಪ್ರಾಯೋಜಕಿರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು.